ಶ್ರೀ ನಾಗಬ್ರಹ್ಮ ಕ್ಷೇತ್ರದ ಸಮಿತಿದ ಅಧ್ಯಕ್ಷರು ಜಗದೀಶ್ ಎಲ್, ಅಂಜನೆ ಕಾರ್ಯದರ್ಶಿ ಚಂದ್ರಾಸ್ ದಾಸ್, ಅಂಜನೆ ಕೋಶಾಧಿಕಾರಿ ಲೋಕೇಶ್ ಶೆಟ್ಟಿ ವೇದಿಕೆ ಬರೋಡು. ಅಂಜನೆ ಇವನ್ಜಿ ಮಹಿಳಾ ಸೇವಾ ಸಮಿತಿದ ಅಧ್ಯಕ್ಷರು ಗೀತಾ ರಾಮದಾಸ್, ಕಾರ್ಯದರ್ಶಿ ಪ್ರಮೀಳಾ ಬಾಲಕೃಷ್ಣ, ಅಂಜನೆ ಕೋಶಾಧಿಕಾರಿ ಸುರೇಖ ಬಾಲಕೃಷ್ಣ ಮಿಗಳು ದಯದಿದೆ ವೇದಿಕೆ ಬರಡು ಬಂದು ವಿನಂತಿ ಬಂದೊಂದಲ್ಲ, ದಯದಿದೆ ವೇದಿಕೆಯನ್ನು ಆಸಾರ ಸ್ವೀಕಾರ ಮಾಡಿಕೊಡು. ನಮ ಒವೆ ಒಂಜಿ ಲೇಸನ ಅಥವಾ ಇಲ್ಲಲ ಅಂಡ್ಲ ಒಂಜಿ ಲೇಸ್ ಸುರ್ಮನ್ ಕೊಡ್ದಂಡ ಶ್ರೀದೇವರನ್ನ ಇನ್ನೊನಗೆ ಪಾವನ ವಿಘ್ನನಾಶನ ಗಜವದನ ಪಾವನ ಗಜವದನ ಪಾವನ ವಿಘ್ನನಾಶನ ಗಜವದನ ಪಾವನ ಪಾಶಾಂಕುಶಧರ ಪರಮದಯಾಳು ಪಾಶಾಂಕುಶಧರ ಪರಮದಯಾಳು ಕರುಣಾಪೂರಿತ ಗೌರಿ ಕುಮಾರನೇ ಗಜವದನ ಪಾವನ ವಿಘ್ನನಾಶನ ಗಜವದನ ಪಾವನ ಸುಂದರವದನ ಅರವಿಂದ ನಯನ ಸುಂದರವದನ ಅರವಿಂದ ನಯನ ಸುಂದರಿ ಕಂದನೆ ಬಂದು ರಕ್ಷಿಸೋ ಗಜವದನ ಪಾವನ ವಿಘ್ನನಾಶನ ಗಜವದನ ಪಾವನ ಗಜವದನ ಪಾವನ ವಿಘ್ನನಾಶನ ಗಜವದನ ಪಾವನ. ದೀಪಿಕಾ ಮಹಿಳಾ ಸಮಿತಿ ನಿಕ್ಲೆಗೆ ಉಡಲೊರ್ಮೆದ ಸೊಲ್ಮೇಲೆ ಸಂದೇತ ಬಂತೊಂದು ಸಭಾಲೇಸದ ದುಂಬತ್ತ ಬೋಂದಿಲ್ಲ ಬತ್ತಿನ ಕ್ಲೇನೆ ಗುರ್ಖಾರೇನ ಮುಖ ಮಾತ ನುಡಿ ಪೂರ್ಪ ಕೊರ್ದು ಎತ್ಕೊನೆ ಬರೋಂದುಲ್ಲೇರೆ ಶ್ರೀ ನಾಗಬ್ರಹ್ಮ ಕ್ಷೇತ್ರ ಪಿಲಾರ್ ಲಕ್ಷ್ಮೀಗುಡ್ಡೆ ನೇತ 14ನೇ ವಾರ್ಷಿಕ ಮಹೋತ್ಸವದ ಸಲುವಾದ ಧಾರ್ಮಿಕ ಲೇಸಿಗೆ ಭಾಗವಹಿಸುವ ಪುನಃ ಈ ಪ್ರದೇಶದ ಅಂಚನೆ ಪರ ಪ್ರದೇಶದ ಮಾತಾ ಬಂಧುಗಳಿಗೆಲ್ಲ ಸುಲ್ಮೇನ ಸಂದೋ ಈ ಧಾರ್ಮಿಕ ದೇಶದ ಭಾಗವಹಿಸೊಂದು ಪುನಃ ಪರಮ ಪೂಜ್ಯ ಗುರು ದೇವಾನಂದ ಆಶೀರ್ವಾದ ದೆತೊಂದು ಉಡಿವೃದ ಸಂಸ್ಥಾನದ ಅಮೃತಮಯಿ ಭಾಗವಹಿಸಿದ್ದಾರೆ. ಅರೇಳಿ ಈ ಸಂಸ್ಥೆದ ಪರವಾದ ಸ್ವಾಗತ ಮನ್ಪುಯಾನ. ಶಿಕ್ಷೆ ಒಡಿಯೂರು ಶ್ರೀ ದತ್ತಾನಂದ ಗುರು ದೇವದತ್ತಾನಂದ ಸಂಸ್ಥಾನದ ಪರಮ ಪೂಜ್ಯ ಶ್ರೀ ಮಾತಾನಂದಮಯ ಮೇರೇನೆ ತುಳಸಿದ ಮಾಲೆ ಪಾಡ್ದು ಅರೆಗೆ ಫಲ ಪುಷ್ಪ ಕೊಡ್ದು ಅರ್ನ ಆಶೀರ್ವಾದ ತಂದು ಅರೇನೆ ಧಾರ್ಮಿಕ ಲೇಸಿಗೆ ಎದ್ಕೊಂಡಿರಿ ಸೊಲ್ಮೇಲು ರೀತಿ ಮುಖ್ಯ ಅತಿಥಿಗಳಾದ ಭಾಗವಹಿಸೋಣ. ನಮ್ಮೊಟ್ಟಿಗೆ ನಿರಂತರವಾದ ಉಪ್ಪುಣ ವ್ಯಕ್ತಿ ವಂದನೀಯ ಫಾದರ್ ಸುಪ್ರಿಯಾ ಪಿಂಟು ಮೇ ಧರ್ಮ ಗುರುಕುಲ ಸೈನ್ಸ್ ಸದಸ್ಯ ಚರ್ಚಿ ತಗೊಟ್ಟು ಮೇರೆಲ್ಲ ಈ ಸಂಸ್ಥೆಯ ಪರವಾದ ಅಂಚನೆ ನಿಖಲ ಮಾತ ಪರವಾದ ಆರ್ಥಿಕವಾದ ಸ್ವಾಗತ ಮನ್ಪೇನೆ. ಚಂದ್ರ ಆಸದಾಸ್ ಮೇರೆ ವಂದನೀಯ ಫಾದರ್ ಮೇರೇನೆ ಸಭಾಲೇಸಿಗೆ ಪೂ ಪೂರ್ಪ ಕೊರ್ದು ಇದ್ಕೊಂಡಲ್ಲಿ ಶಾಲ ಪಾಡ್ದು ಸಭಾಲೇಸಿ ಇದ್ಕೊಂಡಿರಿ ಸೊಲ್ಮೇಲು ಚಂದ್ರಾಸಿ. ನಮ್ಮೊಟ್ಟಿಗೆ ಈ ಸಂಸ್ಥೆದ ಅಧ್ಯಕ್ಷರಾಯನ ಜಗದೀಶ್ ಎಲ್ ಉಲ್ಲೇರೆ ಅರೇನೆ ಈ ಸಂಸ್ಥೆಯ ಪರವಾದ ಅವೇ ರೀತಿ ನಿಖಲ ಮಾತ ಪರವಾದ ಅರೇನೆ ಆರ್ಥಿಕವಾದ ಸ್ವಾಗತ ಮನ್ಪೆ. ಸನ್ಮಾನ್ಯ ಜಗದೀಶ್ ಎಲ್ ಧಾರ್ಮಿಕ ಗುರ್ಖಾರ್ ಮೇರೇನೆ ಮನೋಜ್ ಲೆಕ್ಕ ಪರಿಶೋಧಕರಾಯನ ಲೋಕೇಶ್ ಶೆಟ್ಟಿ ಆರ್ಲ ವೇದಿಕೆ ಬರಡು ಅರೆಲ್ಲ ಈ ಸಂಸ್ಥೆಯ ಪರವಾದ ಅಂಚನೆ ನಿಖಲ ಮಾತ ಪರವಾದ ನಾನು ಸ್ವಾಗತ ಮನ್ಪೆ. ಸಂಸ್ಥೆದ ಕ್ಷೇತ್ರದ ಪನೌದ ಪಾಲವೇ ಮೇರೇನೆ ವೇಣುಗೋಪಾಲ್ ಮೇರೆ ಸಭಾಲೇಸಿಗೆ ಎದ್ಕೊಂಡಲ್ಲೇರು ಶಾಲ್ ಪಾಡ್ದು ಪೂರ್ಪ ಕೊರ್ದು ಅರಿನ ಸಭಾಲೇಸಿ ಎದ್ಕೊಂಡಿರಿ ಸೊಲ್ಮೇಲು. ಮಹಿಳಾ ಸೇವಾ ಸಮಿತಿದ ಅಧ್ಯಕ್ಷರಾದ ಗೀತಾ ರಾಮದಾಸ್ ಅರೆಲ್ಲ ನಿಖಲ ಮಾತ ಪರವಾದ ಆರ್ಥಿಕವಾದ ಸ್ವಾಗತ ಮನ್ಪೆ.
ಮಹಿಳಾ ಸಮಿತಿಯ ಗುರ್ಖಾರ್ ಮೇರೆನೆ ವಿನೂತ ಮೇರೆ ಶಾಲ್ ಬಾರ್ದು ಪೂ ಗುಪ್ಪನ ಕೊರ್ದು ಸಭಾಲೇಸಿಗೆ ಎದ್ಕೊಂಡಲೇರು ಕ್ಷೇತ್ರದ ಮೇರೆನೆ ವಿನೂತ ಮೇರೆ ಶಾಲ್ ಬಾರ್ದು ಪೂರ್ಪ ಕೊರ್ದು ಎದ್ಕೊಂಡೇರು ಸೊಲ್ಮೇಲು ಮಹಿಳಾ ಕಾರ್ಯದರ್ಶಿ ಆದಿತ್ತನ ಪ್ರಮೀಳಾ ಬಾಲಕೃಷ್ಣ ಅವರೇ ಅವರೆಲ್ಲ ನಿಖಲ ಮಾತ ಪರವಾದ ಸ್ವಾಗತ ಮನಪೆ ಸನ್ಮಾನ್ಯ ಮಹಿಳಾ ಸಮಿತಿಯ ಕಾರ್ಯಂತೇರು ಮೇರೇನೆ ಸೌಮ್ಯ ಸಂಜೀವ ಪಿಲಾರ್ ಮೇರೆ ಶಾಲು ಬಾರ್ದು ಪೂರ್ಪಗೊರ್ದು ಸೌಮ್ಯ ಸಂಜೀವ ಪಿಲಾರ್ ಸಭಾಲೆ ಸೇರಿಕೊಂಡಿರು ಸೊಲ್ಮೇಲು ಸೇವಾ ಸಮಿತಿಯ ಕೋಶಾಧಿಕಾರಿ ಆದ ಇಡೀ ನಮ್ಮ ಮಹಿಳಾ ಸೇವಾ ಸಮಿತಿಯ ಒಟ್ಟಿಗೆನೆ ಕ್ಷೇತ್ರದ ಅಭಿವೃದ್ಧಿಗೆ ಬುಲಚಿಲೆ ಆದಿತ್ತನ ಸುರೇಖಾ ಬಾಲಕೃಷ್ಣ ಅವರೇ ಅವರೆಲ್ಲ ನಿಖಲ ಮಾತ ಪರವಾದ ಆರ್ಥಿಕವಾದ ಸ್ವಾಗತ ಮನಪೆ ಈ ಒಂದು ನಾಗಬ್ರಹ್ಮ ಕ್ಷೇತ್ರ ನಡತು ಬರೋಡು ಈ ರೀತಿ ನಮ್ಮ ಒಂದು ವಿಚಾರವಾದ ಒಟ್ಟು ಉಪ್ಪೋಡು ಪಣಪುಡ ನೇಟು ಈ ಸಭಾಲೇಸಿಗೆ ಬರ್ರೆ ಆಜಿನಲ್ಲ ಅರ್ನ ಶುಭ ಸಂದೇಶ ಕಲಪಡ್ಕೊಡ್ದು ಇದ್ಲೇರೆ ಏನಪ್ಪ ಇದೆ ಅಬ್ದುಲ್ ಕುಂಜಿ ಅವೇ ರೀತಿ ರಿಜಿಸ್ಟರ್ ಆಯ್ನ ಗಂಗಾಧರ ಸೋಮಯಾಜಿ ಅಂಚನೆ ರಾಮಚಂದ್ರ ಥಿಯೇಟ್ರ್ ಅಕಲೆ ಮಾತೆಲ್ಲ ಸ್ವಾಗತ ಮಂತ್ರೋನ ಒಟ್ಟಿಗೆನೆ ಈ ಸಭೆಯಲ್ಲಿ ಮಾಜಿ ಪಂಚಾಯತಿ ಸದಸ್ಯರಾಯನ ರಮೇಶ್ ಉಲ್ಲೇರಿ ಅವರೆಲ್ಲ ಸ್ವಾಗತ ಮಂತದ್ದು ಈ ಕಾರ್ಯಕ್ರಮವು ಭಾಗವಹಿಸಿನ ನಿಖಲೆ ಮಾತೆರೆಗಳ ಕುಡೋರ ಉಡಲ್ದಿಂಜಿನ ಸ್ವಾಗತ ಕೋರುವೆ ಕಾರ್ಯಾಧ್ಯಕ್ಷರು ಸಂಜೀವ ಗಟ್ಟಿ ಬಿಲಾರ್ ಮೇರ್ ಕಾರ್ಯಕ್ರಮಡು ಬತ್ತಿನ ಬೆನ್ನೇರಿನ ಮಾತಿರನ್ನ ನನವರ ಶ್ರೀ ನಾಗಬ್ರಹ್ಮ ಶ್ರೀ ಮಾತಾನಂದಮಯ ಮೆರೆಗನ ಪಾದಾರಂಗು ವಂದಿಸೊಂದು ವೇದಿಕೆಡು ಉಪಸ್ಥಿತರಿದ್ದನ ಒಂದನೇ ಫಾದರ್ ಸಿಪ್ರಿಯನ್ ಪಿಂಟೋ ಮೆರೆಗಲ ಗೌರವಿಸೊಂದು ವೇದಿಕೆಡಿತ್ತಿನ ಮಾತ ಎಂಗಲ್ನ ಸೇವಾ ಸಮಿತಿಯ ಪದಾಧಿಕಾರಿಗಳ ಮಿಕ್ಕಲೆಗಳ ಗೌರವಿಸೊಂದು ಮಂದುಳೆ ಪ್ರಾಸ್ತಾವಿಕ ಪಾತ್ರರೊಡನು ಒಂದು ಚುಟುಕುದ ಅಭಿಪ್ರಾಯ ಪ್ರಕಾರ ಸಮಿತಿ ಪಾತ್ರರೊಡು ಬಂದ ಭಾಗವಾದ ಯಾನೆ ಈ ಒಂದು ಪ್ರಾಸ್ತಾವಿಕ ಚುಟ್ಟುಕೂಡೆ ಪಾತ್ರರೊಂದಿಲ್ಲ ದಯಕೆಂಡ ಇತ್ತೇನೆ ಒಂಜಾತ್ ಪೊರ್ತು ಮೇರುದುಂಡು ದಯಕೆಂಡ ಡಾನ್ಸ್ಗೆ ಬೊಕ್ಕ ಇಡು ಬೊಕ್ಕ ಸಂಗೀತ ರಸಮಂಜರಿ ಕಾರ್ಯಕ್ರಮ ಉಂಡು ಬಂದುಲೆ 14 ವರ್ಷಕ್ಕೂ ದುಂಬು ಈ ಒಂಜಿ ಪ್ರದೇಶಡು ಒಂಜಿ ಖಾಸಗಿ ಜಾಗಿನ ಏನಪ್ಪಯ್ಯ ಸಂಸ್ಥೆದ ಅಧ್ಯಕ್ಷರಾದಿತ್ತನ ಏನಪ್ಪಯ್ಯ ಅಬ್ದುಲ್ ಕುಂಜಿ ಆರು ಕ್ರಯಗೆ ದೊತ್ತೊಂಡೇರು ಆರು ದೊತ್ತೊಂಡಿ ಆರು ಮೆಡಿಕಲ್ ಕಾಲೇಜ್ ಬೊಕ್ಕ ಹಾಸ್ಪಿಟಲ್ ಅರ್ನ ಹೆಂಚಿನ ಮಾತ ವಿದ್ಯಾಭ್ಯಾಸಕ್ಕೆ ಸಂಬಂಧಪಟ್ಟ ಕಾರ್ಯಕ್ರಮವನ್ನು ಮಾತ ಮಲ್ಪೆರೆ ಆ ಜಾಗೆಯನ್ನು ಖರೀದಿ ಮಲ್ತೇವೆ ಆ ಸಂದರ್ಭಡು ಖರೀದಿ ಮಲ್ತಿನ ಸಂದರ್ಭಡು 14 ವರ್ಷಕ್ಕೂ ದುಂಬು ಆ ಜಾಗೆನೆ ಏನಪ್ಪಯ್ಯ ಅಬ್ದುಲ್ ಕುಂಜಿ ಬುಲ್ಡೇಜರ್ ಕಂತ ಲೆವೆಲ್ ಮಲ್ತೀರಿ ಲೆವೆಲ್ ಮಂತನ ಸಂದರ್ಭಡು ಅರೆ ಸಮತಟ್ಟು ಮಲ್ಪನ ಸಂದರ್ಭಡು ಈ ಬಾಗುಡು ಒಂಜಾತು ಗುಡ್ಡ ಜಾಗೆಯಲ್ಲಿ ಮತ್ತೆ ಇತ್ತಂಡು ಐಟ್ ಒಂಜಾತು ಪುಂಚೊಲ್ಲ ಇತ್ತಂಡು ಆ ಸಂದರ್ಭಡು ಒಂಜಿ ದಿನ ಈ ಬುಲ್ಡೇಜರ್ ಇಡೀ ಕೆಲಸ ಮಲ್ತದ್ದು ಡ್ರೈವರ್ ಇಲ್ಲಡೆ ಪೋಪೇರು ಡ್ರೈವರ್ ಇಲ್ಲಡೆ ಪೋದು ಮಣದಾನಿ ಕಾಂಡೆ ವಾಪಸ್ ಕೆಲಸಕ್ಕೆ ಬಂದಾಗ ಈ ಒಂಜಿ ಬುಲ್ಡೇಜರ್ದ ಮಿತ್ತು ಆರು ಗುಳ್ನ ಸ್ಟೇರಿಂಗ್ದ ಮಿತ್ತು ಆಯ್ತ ಟೈರ್ಡ್ ಒಂಜಾತ್ ನಾಗರ ಹುಚ್ಚುಲು ಪ್ರತ್ಯಕ್ಷ ಆದಿತ್ತನು ಒಂದು 500 ವರ್ಷ ಅಥವಾ 100 ವರ್ಷದ ದುಂಬುದ ಚರಿತ್ರೆ 14 ವರ್ಷದ ದುಂಬು ಆ ಸಂದರ್ಭಡು ಏನಪ್ಪಯ್ಯ ಸಂಸ್ಥೆಡೆ ಇಂಜಿನಿಯರ್ ಆದ ನಾರಾಯಣ್ ಭಟ್ರು ಇತ್ತೇರು ಅಪಗ ಇವ್ರದಕ್ಲು ಮಾತ ಐನ ಒಂಜಾತು ಪ್ರಚಾರ ಮಲ್ತೇರು ಗೌರವಾನ್ವಿತ ನಾರಾಯಣ್ ಭಟ್ರು ಆ ಸಂದರ್ಭಡೆ ಕಾರಣ ಪರಿಚಯ ಆದಿತ್ತಂಡು ಆರಪ್ಪಗೆ ಎಂಡ ಬಂಡೇರು ಸಂಜೆವರೆ ಈ ಒಂದು ಸಂದರ್ಭ ಇಂಚೂರು ಪಾತ್ರೆ ಉಂಡು ತಿಕ್ಕಲೆ ಇಂಚೆಂಚೊಂದು ಸಂದರ್ಭ ಉಂಡು ಒಂದು ಅಪ್ಪಗೆ ಏನ್ ಬಂಡೆ ಅದೊಂಡೈಕ್ ಒಂದು ಸಂಬಂಧಪಟ್ಟನ ಎರಡಲ್ಲ ನಿಕ್ಕೆ ಏನು ದೈಕಿಂಚಿನ ಒಂದು ವ್ಯವಸ್ಥೆ ಮಲ್ಪಲೆ ಎಂಕ್ಲೆ ಮತ್ತು ಇತ್ತ ಬಗ್ಗೆ ಅನುಭವ ಕಮ್ಮಿ ತಿಳುವಳಿಕೆ ಕಮ್ಮಿ ಬಿಟ್ರೆ ಅಂತ ಬಂದಾಗ ಬಲ್ಲೆ ಒಂಚೂರು ಪಾತ್ರೆ ಬಣ್ಣ ಸಂದರ್ಭಡಿ ಅಲ್ಲ ಆ ಪ್ರದೇಶವು ಪೋಯೆ ಆ ಪರ್ತುಡು ಆರು ಪಂಡೇರು ಏನಪ್ಪಯ್ಯ ಸಂಸ್ಥೆದಕ್ಕಲು ಅವು ಎಂಚಿನ ಲಕಲು ಧರ್ಮ ಎಂಚಿನೇ ಇಪ್ಪಾಡು ಜಾತಿ ಎಂಚಿನೇ ಇಪ್ಪಾಡು ಎಡ್ಡೆ ಮನಸ್ದಾರು ಆರು ಆ ಜಾಗೆಡ್ ದಾದಾನ್ಲಂಜೈಕ್
ಪರಿಹಾರ ಮಲ್ಪೆರೆ ನಮ್ಮ ಪಾತೇರ್ನ ಖಂಡಿತ ಇರ್ಲ ಬಲೆ ಎಂಗ್ಲೊಟ್ಟಿಗೆ ಪಾತೇರ್ಗ ಬಂದಾಗ ಅರು ತೂಕ ಬರ್ಪ ಎಂಗ್ಲಿಡ್ದ ಅಲಜ್ಜ ಬಗ್ಯಾನು ಆ ಸಂದರ್ಭ ಊರ್ದ ಎಂಗಲ್ನ ಮಿತ್ರರೆಲ್ಲ ಇಟ್ಟ ಸುರುಟು ಎಂಗಲ್ನ ಮುಖ್ಯ ಸಂದರ್ಭ ಸಂಬಂಧಪಟ್ಟನ ಎಂಗಲ ಮಿತ್ರರೈನ ಪುರಂದರದ ಸೇರುಲೇರು ಅರಡ ಈ ವಿಷಯ ನಾನು ಪ್ರಸ್ತಾಪ ಮಲ್ತೆ ಆ ಸಂದರ್ಭಡು ಗೌರವಾನ್ವಿತ ಇನ್ನು ಯಾರು ನಮ್ಮ ಎದುರಿದ್ದೀರಿ ದಿವಂಗತ ಸಂಜೀವ ಗಟ್ಟಿಯಲ್ಲಿ ಲಕ್ಷ್ಮೀಗುಡ್ಡೆದ ಬಾರಿ ದೀರ್ಘಕಾಲೋಡು ಆನಿಡ್ ದಿನಮುಟ್ಟ ಎಂಗಳಿಗೆ ಸಮಿತಿದ ಅಧ್ಯಕ್ಷರಾದಿತ್ತೇರು ಆ ಸಂದರ್ಭ ಆರುಡ ಏನು ಪಣ್ಣಗ ಆರು ಒಂದು ದಿನ ಈ ಪ್ರದೇಶದ ಕಲ್ಲ ಮಾತ ಮೀಟಿಂಗ್ ಲೆಪ್ಪುಗ ಆ ಮೀಟಿಂಗ್ನ ಇಂದೇ ಇಲ್ಲದ ಪುರಂದರನ ಜಾಡಿಂಗ್ಲೊಂದಿನ ಮೀಟಿಂಗ್ ಮಲ್ತದ್ದು ಯಾನಪ್ಪಗ ಈ ಪ್ರಸ್ತಾಪವನ್ನು ಮಿಗಳನ್ನ ಎದುರು ದಿಯ ಇಂಚೆಂಚ ಪನ್ಪೇರು ನಮ್ಮದು ಮಲ್ಪೋಲಿ ಅಂದಕ್ಕೆ ಎನ್ನಾಗ ಊರ್ದ ಜನಕ್ಕೂ ಮಾತೇರ್ಲ ಎಂಗಳ ಬಂಡೇರು ಖಂಡಿತವಾದ ನಮ್ಮ ಮಲ್ಪುಗ ಅಂತ ಮಾತೇರ್ಲ ಮಲ್ಪುಗ ಅಂತ ಬಂದಾಗ ಎಂಗಳ ಈಗ ದುಮ್ಮು ಪೋಯ ಒಂಜಾತು ಮಸ್ತ್ ಜನಕ್ಕೂ ಆಪುರ್ತು ನಮ್ಮೊಟ್ಟಿಗೆ ಎತ್ತೇರು ಕೆಲವರು ನಮ್ಮೊಟ್ಟಿಗೆ ಇಜ್ಜೇರು ಇಟ್ಲ ಸಕ್ರಿಯವಾದ ಬೆಂಜಿನಂಚಿನ ಮೂಜು ಜನ ಕಾರ್ಯಕರ್ತನ ಈ ಸಂದರ್ಭ ನೆನಪು ಮಲ್ತಂದ್ರು ಎಂಗಳ ಸಕ್ರಿಯ ಅಧ್ಯಕ್ಷರಾದಿತ್ತನ ಸಂಜೀವ ಗಟ್ಟಿ ಪಿಲ್ಲರ್ ಲಕ್ಷ್ಮೀಗುಡ್ಡೆ ಬಕ್ಕ ಸಕ್ರಿಯವಾದ ಕೆಲಸ ಮಂತಂತನ ನಾಗೇಶ್ ದಾಸ್ ಅಂಜನೆ ವಸಂತ ದಾಸ್ ಲಕ್ಷ್ಮೀಗುಡ್ಡೆ ಮಿಕ್ಕಳು ಇತ್ತೀಚಿನ ಸಂದರ್ಭಡು ಅಕಲೆ ಎಂಗ್ಲಡ್ದು ಬುಡ್ದು ನಿಧನರಾತಿರು ದುಂಬು ಸಂದೇಶ್ ಶೆಟ್ರು ಬಕ್ಕ ಶಿವಶಂಕರ್ ಗಟ್ಟಿ ಮಾತ ಮಸ್ತ್ ಜನ ಮೂಲು ಐಕ್ ಸಹಕಾರ ಮದ್ದನ ರಾರಾದಾಸ್ ಇರ್ತೇರು ಉಗ್ಗಪ್ಪ ಪೂಜಾರ್ಲಿತ್ತೇರು ಬಾಬು ಪೂಜಾರ್ಲಿತ್ತೇರು ಮಸ್ತ್ ಜನ ಆ ಒಂಜಿ ಸಂದರ್ಭಡು ಬೇರೆ ಕುರ್ದು ಕೆಲಸ ಮಂತನಕಲು ಮತ್ತೆ ಇಜ್ಜಿನಲ್ಲ ಎಂಕಲು ಇತ್ತನಕಲು ಐನ್ ದುಮ್ಮು ಮಲ್ತೊಂದು ಪೋಂದುಲ್ಲ ಅಪ್ಪಗ ಆ ಸಂದರ್ಭಡು ಮೀಟಿಂಗ್ ಆದ ಎಂಕಲು ಬಟ್ರಡ ಪಂಡೆ ಅವು ಬಟ್ರೆ ಖಂಡಿತ ಎಂಕಲ ದಿಂಚಿನ ಆಪುಣ ಸಂದರ್ಭಡು ಅಪ್ಪಗ ನಾರಾಯಣ ಭಟ್ರಿ ಅಬ್ದುಲ್ ಕುಂಜನವ ಪಾತ್ಯರ್ನಗ ಎಣ್ಣೊಪ್ಪಯ್ಯ ಸಂಸ್ಥೆದ ಅಧ್ಯಕ್ಷರಾದ ಅಬ್ದುಲ್ ಕುಂಜ್ ಬನ್ಪೇರು ನಾರಾಯಣ ಈ ಮಂಜಿ ಕಾರ್ಯಕ್ರಮವನ್ನು ಮಲ್ಪಡ ಈ ಸುಬ್ರಹ್ಮಣ್ಯದ ಉಲಯದ ಪೂಜೆದಾರುಲ್ಲೇರು ಅರೆನ್ ಲೆತೊಂದು ಬತ್ತದ ಮಲ್ಪ ಈಗ ಇಂಚಿನ ಮಾತ ಬೋರ್ಡು ಒಂದು ಪನ್ನಗ ಎಂಕ್ವರಣಿ ಒಂಜಾತು ಆಶ್ಚರ್ಯ ಆಪುಂಡು ದಯಗೆಂಡ ಬಾರಿ ಮಲ್ಲ ಮೌಲ್ಯಗ ಆ ಜಾಗೆನಾರು ದೊತ್ತೊನ್ನಾರು ಆ ಸಂದರ್ಭಡು ಜೋಗಿತ್ತೇರೇನು ಲೆತೊಂದು ಬತ್ತ ಜಾಗೆಗೂ ಜೋಗಿತ್ತೇರು ಕೇಶವ ಜೋಗಿತ್ತೇರು ಬಂಡಾರು ಸುಬ್ರಹ್ಮಣ್ಯಡು ಸುಮಾರು 4 ವರ್ಷಗಳ ಮಿತ್ತು ಉಲಯದ ಪೂಜೆ ಮಲ್ಪುನಾರು ಆರು ಆ ಪ್ರದೇಶಕ್ಕೆ ಬನ್ನಗ ಎಲ್ಲ ಪೋದಿತ್ತೆ ಆರು ಬಂಡೇರು ನಾರಾಯಣ ಭಟ್ರ ಒಂಜಿ ಈತ್ ಜಾಗೆನೆ ಐಕ್ ಬುಡ್ದು ಕೊರಾಯರ ಅಂದು ಕೇಂಡೇರು ಪಗ್ಯಾನು ಜೋಗಿತ್ತೇರಡ ಬಂಡೆ ಗುರುಕುಲೆ ಈತ್ ಒಂದು ಲಕ್ಷಗಾರು ಈತ್ ಜಾಗೇನು ಕ್ರಯದ ತಂದೇರಿ ಈತ್ ಜಾಗೇನು ನಮ್ಮ ಕೇಂಡ ಸರಿಯ ಬನ್ಪುಣ ಭಾವನೆ ಎಂಡ ಬತ್ತಂಡು ಅಪ್ಪಗ ಆರು ಬನ್ಪೇರು ದೇವೇರರಿಗೆ ದಲ್ಲ ಕಮ್ಮಿ ಮಂತಿಜೇರು ನಿಖಿಲ್ ಕೇಂಡ ಕೊರಂದೆ ಕುಲ್ಲಾಯರು ಪನ್ನಗ ನಾರಾಯಣ ಭಟ್ರು ಬಂಡೇರು ಖಂಡಿತ ಇಂಚೆಂಚ ಪಾತೇರ್ಗ ಅಂದು ಒಂಜಿ ದಿನ ನಾರಾಯಣ ಭಟ್ರು ಯಾನು ಅರ್ನಲ್ಪ ಪೋನಗಾರ್ ಬಂಡೇರು ಇಂಚೆಂಚ ಜೋಗಿತಾಯರು ಪಂತೇರಿಂದ ಪನ್ನಗಾರ್ ಬಂದ್ಪೇರು ಈಗ ಇಂಚಿನ ಮಾತು ವ್ಯವಸ್ಥೆ ಬೋಡು ನಾರಾಯಣ ಏನು ಮಲ್ಪು ಪನ್ನಗ ಹಿಡಿದು ಪ್ರಾರಂಭ ಏನ ಕೆಲಸ ಇಣಿಮುಟ್ಟ ಭಾರಿ ಯಶಸ್ವಿಯಾದ ನಡತದು ಬಾರಿ ಈ ಪ್ರದೇಶಡಿ ಇಲ್ಲೂ ಮಾತ ಅಪ್ಪ ಆ ಸಂದರ್ಭ ಇಜ್ಜನ್ ಸುರುತ ಬ್ರಹ್ಮಕಲ ಒಂದು ಸುರುತ ಪ್ರತಿಷ್ಠಾ ಕಾರ್ಯಕ್ರಮಗೂ ಒಡೆಯೂರ್ದ ಅಲ್ತ ಗುರು ದೇವಾನಂದ ಸ್ವಾಮೀಜಿಲು ಆಶೀರ್ವಚನ ಮಲ್ಪರೆ ಬತ್ತಿದ್ದೀರಿತ್ತೆ ಆಸ್ಟ್ರೇಲಿಯಾ ಸಂದರ್ಭಡೆ ಆ ಸಂದರ್ಭ ಸುರುತ ಕಾರ್ಯಕ್ರಮ ಎಂಗಲ್ ಮಲ್ತದ ಸುರುತ ಪ್ರತಿಷ್ಠೆ ಕಾರ್ಯಕ್ರಮಗೂ ಸುಮಾರು 80,000 ಜನ ಅನ್ನ ಸಂತರ್ಪಣ ಈ ಇಲ್ಲಿಯ ಜಾಗೇಡು ನಡಪಾದ ಅತ್ಯಂತ ಯಶಸ್ವಿಯಾದ ನಡತನ ಕಾರ್ಯಕ್ರಮಗಳು ಬಹುಶಃ ನಿರಂತರವಾದ ಒಂದು ಮುಸ್ಲಿಂ ಸಮುದಾಯದ ವ್ಯಕ್ತಿಯಾದ ಒಂದು ಮಲ್ಲ ವ್ಯಕ್ತಿಯಾದ ಒಂದು ನಮ್ಮ ದೇವರ ನಿಮಿತ್ತ ನಂಬಿಕೆ ಇದು ಆ ಕಾರ್ಯಕ್ರಮ ನಿರಂತರವಾದ ಭಾಗವಹಿಸೊಂದು ಇನಿಮುಟ್ಟ ಬತ್ತೊಂದ ಈ ಸಂದರ್ಭ ಇನ್ನಿಲ್ಲ ಒಂಜಾತ ಕಾರ್ಯಕ್ರಮ ಭಾಗವಹಿಸಿ ನಡೆದಾದ್ರ ಎಂಗಲು ಮೂಲು ಏಪಲ ಸಮಯ ಬಾರಿ ಮೌಲ್ಯ ಕೊರ್ಪುನಕಲು ಐನೆಂಗಲು ಎನ್ ಫಾದರ್ಡ್ಲ ಕೇನರ ಎರಡ ಇನ್ನು ಲೆಪ್ಪನ ಪುನಗಾರು ಬಂಡೇರು ಮಾತಾತಿಕಡ್ಲ 8 ಗಂಟೆ ಬಂದ್ಬೇರು ಸಭಾ ಕಾರ್ಯಕ್ರಮ ಹೊರಂಬಾಪುಣ ಪತ್ತಾಪುಣ ಅಪ್ಪ ಎಂಗಲ್ನ ಸುಬ್ರಹ್ಮಣ್ಯದ ಪೂಜೆದ ಭಟ್ರು ಎಂಗಳಿಗೆ ಸಮಯದ ಪಾಠವನ್ನು ಕಲ್ಪದು ಗೊತ್ತೇ ಆ ಕಾರ್ಯಕ್ರಮ ಪ್ರತಿಷ್ಠೆ ಆಯ್ನ ಸಂದರ್ಭಡಾರು ಎಂಗಲ್ಡ ಬಂದ್ಪೇರು ಜನಕುಲು ಬರಡು ಬರಂದೆ ಕುಲ್ಲಾಡು ಮಾ ಪೂಜೆ ನೆಂಗಲು ಪದರಾಡರೆಗೆ ಮುಗಿಪುವ ಕಾಲ್ ಕಮ್ಮಿ ಒಂಜೆಗೆ ನೆಗಲು ಅನ್ನದಾನದ ವ್ಯವಸ್ಥೆ ಮಲ್ಪಡೋದು ಆಣಿ ಪ್ರಾರಂಭ ಆಯ್ನ ಆ ಪಾತ್ಯರನು ಇಡೀ ಮಧ್ಯಾಹ್ನ ಮುಟ್ಟ ಎಂಕಲು ಬಾರಿ ಶಿಸ್ತುಬದ್ಧವಾದ ನಡಪ ಒಂದು ಬೈದ ಅಂಚ ಅದು ಸಭಾ ಕಾರ್ಯಕ್ರಮಲ್ನ ನನ್ನ
ಅಕಲು ಲೇಟ್ ಆದ ಬತ್ತೇನಲ್ಲ ವಾಪಸ್ ಸಭಾ ಕಾರ್ಯಕ್ರಮ ಅಲ್ಪನ ಕಾರ್ಯಕ್ರಮ ಇಜ್ಜಿ ಅಂಚೆ ನಿಗಲು ಮುಂದುವರಿಸಲಿ ಯಾನು ಇನಿ ಹತ್ರ ನಾನೊಂದಿನ ಅಲ್ಲ ಬರ್ಪೆ ಲೇಟ್ ಆಪುನು ಪಂಡದು ಒಂಜಿ ಸಂದೇಶ ನೀಡಿ ಕಡ್ಪಾರ್ದು ಕೊರ್ತೇರು ಅಂಚಾದು ಅಂಚಿತ್ತನ ಒಂಜಿ ಕಾಲಘಟ್ಟೋಡು ಈ ಒಂಜಿ ಕಾರ್ಯಕ್ರಮ ಇನಿ ಮುಟ್ಟ ಮುಂದುವರಿಸೊಂದು ಪೋತ ಮುಂದುವರ್ಷದ ಪೋಡುಂದಾಂಡ ಮಲ್ಲ ಕೊಡುಗೆ ಈ ಪ್ರದೇಶದ ಸೇವಾ ಸಮಿತಿದ ಕಾರ್ಯಕರ್ತೆ ಅವು ಆಂಜನಕಲು ಮಹಿಳಾ ಸೇವಾ ಸಮಿತಿ ತಕಲು ನೆರೆಕರೆ ತಕಲು ದೇವೇರ್ನ ಭಕ್ತಾಭಿಮಾನ ನಕಲು ಈ ಒಂಜಿ ಕಾರ್ಯಕ್ರಮಡು ಶಕ್ತಿ ಮೀರಿದ ಕೆಲಸ ಮಂತ್ರೇತ ಭಾಗವಾದ ಈ ಕಾರ್ಯಕ್ರಮ ಇನಿ ಮುಟ್ಟ ಯಶಸ್ವಿಯಾದ ನಡಪೆರ ಸಾಧ್ಯತೆ ಆತ 14 ವರ್ಷದ ಕಾರ್ಯಕ್ರಮ ಮುಟ್ಟ ಬಾರಿ ಯಶಸ್ವಿ ಕಾರ್ಯಕ್ರಮ ದೇದು ಇನಿಮಿಟ್ಟ ಈ ಕಾರ್ಯಕ್ರಮವನ್ನು ಎಂಕಲು ಅತ್ಯಂತ ಯಶಸ್ವಿಯಾದ ನಡಪ ಒಂದು ಬೈದ ವಿಶೇಷವಾದ ಒಂಜಿ ಸಾನ್ನಿಧ್ಯನು ಜೋಗಿತೆ ನಿರ್ಮಾಣ ಮಂತದೇರು ಇನಿಲ ಆ ಒಂಜಿ ಪ್ರಾರ್ಥನದ ಕಾಲಘಟ್ಟೋಡು ಆಣಿ ಸುರೂತ ಪ್ರತಿಷ್ಠೆ ಮಲ್ಪನಾಗ ಆ ಜಾಗಡ್ ಹೆಂಚಿನ ಸಮಸ್ಯೆ ಆತನೊಂದು ಪನ್ಪುಣೇನು ಜೋಗಿತೇರು ಐನು ಇಲ್ಲಲ್ಲಿ ಪಂಡ್ತೇರಿಗೆ ಪೋದು ಐನು ಇನ್ಯಾರು ಪಂಡ್ತೇರು ಏನು ಅಮ್ಮೇರು ಪ್ರತಿಷ್ಠೆ ಮನ್ಪುನಾನ ಕೇಶವ ಜೋಗಿತೇರು ಓಲಾನ್ಲ ಪುಂಜಿ ಪ್ರತಿಷ್ಠೆ ಆಪನ ಸಂದರ್ಭಡಾರು ಓಲಾನ್ಲ ರೂಮ್ ಮಡ ಅತ್ತನೊಂಜಿ ಎ ಸಿ ರೂಮ್ ಮಡಾರು ಎತ್ತೊಂದಿಜ್ಜಾರು ಆ ಪೊರ್ತುಡು ಎಂಕಲು ಏನಪ್ಪ ಅಬ್ದುಲ್ ಕುಂಜಿ ಬಂಡೇರು ಜೋಗಿತೇರೆಗಾರು ಅಡೆ ಬತ್ತೇರ್ದಾಂಡ ಅರೆಗೆ ಕುಡ್ಲಾಡು ರೂಮು ಅಕಲ್ ಫ್ಲಾಟ್ ವ್ಯವಸ್ಥೆ ಮಂತಾಡೆ ಪೋವಾಡು ಪನ್ನಗ ಜೋಗಿತೇರು ಪನ್ಪೇರು ಈ ಕಾರ್ಯಕ್ರಮ ಪ್ರತಿಷ್ಠೆ ಮಂತನೆ ಬತ್ತನೆ ಯಾನು ಮೂಜಿದ್ದೇನೆ ಈ ಪುಂಚದಲ್ಪನೆ ಜೆಪ್ಪುನಿ ಎಂದು ಬಂಡೆ ಬಹುಶಃ ಪುಂಚದಾಣಿ ರಾತ್ರಿ ಜೆಪ್ಪುನಾಗ ಆಮೆ ತೀಮೇಟ್ ಬಟನ್ ನಕಲಿಗೆ ಹುಚ್ಚು ಸುಯಿಂತದುಂಡು ಬಹುಶಃ ಐತೊಲ ಇತ್ತನ ಹುಚ್ಚು ಸುಯಿಂಪುನ ಸಂದರ್ಭಗೂ ಬಟನ್ ನಕಲ್ ಪನ್ಪೇರು ಆರಾಯಿನೆಟ್ ಎಂಗ್ಳು ಜೇಯ್ದ ಎಂಗ್ಳಿ ನಿದ್ರೆ ಬತ್ತಿಜಿ ಪನ್ಪುನ ಏನಿಲ್ಲ ಈ ಒಂಜಿ ದಕ್ಷಿಣ ಕನ್ನಡ ಜಿಲ್ಲೆದ ಮಸ್ತ್ ಬಾಗಡು ಮಸ್ತ್ ನಾಗಾರಾಧನೆ ಆರಾಧನೆ ಮಲ್ತೊಂದು ಬೈದೇರು ಆಂಡ ಮುಲ್ತ ಒಂಜಿ ಕಾರ್ಯಕ್ರಮಗಳ ಬೇತೆ ರೀತಿಯಡಪ್ಪನ ಕಾರ್ಯಕ್ರಮ ಬಾರಿ ವಿಶೇಷತೆ ಉಂಡು ಆರು ಮಲ್ತನ ಈ ಒಂಜಿ ಚಿತ್ರಕೂಟದ ಕ್ರಮ ಎಂಚಿನೊಂಡಿಕೆಂಡ ಸಿಮೆಂಟ್ ಪಯ್ಯ ಪಾಡಂದೆ ಕಲ್ಲಡೆ ಒಂಜಿ ಚಿತ್ರಕೂಟ ಮಲ್ತದು ಆಯ್ತ ಪಿರಾವುಡು ಒಂಜಿ ಪುಂಚುನು ಅಂಚಿನೆ ದೀದು ಎದುರುಗು ಆ ಒಂಜಿ ಕಾರ್ಯಕ್ರಮ ದೀಂಡ ಉಚ್ಚುನು ಮಾತ ಬತ್ತದು ಐತೊಲೆ ಕುಲ್ಲು ನಂಚಿನೊಂಜಿ ಜಾಗಿನ ನಿರ್ಮಾಣ ಮಲ್ತದೇರು ಅಂಚಿತನಕ ಜಾಗೆ ಊಲ್ ಒಪ್ಪಂದು ಬಹುಶಃ ಈ ಭಾಗದ ಎಂಗ್ಲೆ ಪನಿಯಾರೆ ಮಾಪೋಂಡ ಬಹುಶಃ ಐನೊಂಜಿ ತಿಂಗುಲು ಪನೋಲಿ ದಯಕೆಂಡ ಒಂಜಿ ಕುಲ್ಲೆರ ಜಾಗೆಜ್ಜೆ ಅಂದನ ಉಚ್ಚುಲೆಗೆ ಮಾತ ಒಂಜಿ ನೆಲೆ ಮಲ್ತದ ಕೊರ್ತೇರು ನಾವು ಜೋಗಿತ್ತೇರು ಏನಿಲ್ಲ ಆ ಬಿತ್ತದ ಆ ಕಟ್ಟೆದ ಉಲಾಯಿ ಪೋನಾಗ ಕಾಂಡೆ ಬಯ್ಯಾಗ ಎಂಗ್ಲ ಕಾರ್ಯಕರ್ತರು ನಾಗರಾವ್ ಆಮೇಟಿ ಮೀಟೆ ಪೋಂಡಲ ಒಂಜಿ ಬಾಲ್ಯಗಾವಡು ಅತನ ಬತ್ತನ ಏರೆಗಳು ಇನಿಮಿಟ್ಟೊಂದು ತೊಂದರೆ ಮನ್ಪಂದೆ ಇಲ್ಲದ ಬುದ್ಧಿದ ಒಂಜಿ ಸಂಪತ್ತಾದ ಕಣ್ಣ ಒಂಜಿ ವಿಶೇಷ ನಾಗಾರಾಧನೆ ನಾಗದೇವರು ಪಂಡ ಲಕ್ಷ್ಮೀಗುಡ್ಡೆದ ಕೂಟೋಗ ಬಾರಿ ಗೌರವ ಉಂಡು ಏನಿಲ್ಲ ಆ ಜೋಗಿತೇರ ಮಗೆ ಪನ್ನಗ ಎಂಕಲೆಗಳ ಒಂಜಿ ರೋಮಾಂಚನ ಪುಂಡು ಈ ಜಾಗೆಯನ್ನು ಎಂಕಲ್ನ ವಿಶೇಷವಾದ ಮೂಲತ ಕಾರ್ಯಕರ್ತೆಯರು ನಿಮುಟ್ಟೈ ನಡಪಾದು ದುಂಬು ಕೊಣತೇರು ನನ್ನ ದುಂಬುಗಳ ಈ ಒಂಜಿ ಕಾರ್ಯಕ್ರಮ ಯಶಸ್ವಿಯಾದ ನಡಪೋಡಂಡ ಇಟ್ ಮಲ್ಲ ಶ್ರಮ ಉಂಡು ಎಂಕಲ್ಲ ಪಿರವಡಗನೊಟ್ಟಿಗೆ ಬಲಿಪುಣ ತಂದು ಎಂಕಲಿಲ್ಲ ಬಾಕಿದ ಕೆಲಸ ಮಲ್ಪಿನ ಕಷ್ಟ ಆಪುಂಡು ಅಂಚಾದು ಪುನಗ ಆ ಕಾರ್ಯಕ್ರಮ ಬೆನ್ಪುಣಕಲು ಕೆಲವೇರ್ನ ಕೆಲಸಗೂ ಬೆಲೆ ಕಟ್ಟರೆ ಸಾಧ್ಯ ಅಜ್ಜಿ ಆ ರೀತಿದ ಕೆಲಸ ನಕಲು ಮಂತೊಂದು ಪೋಪೇರು ಅಂಚಿತ್ತನ ಕೆಲಸನು ನಾನು ದುಂಬುಗಳ ಮಲ್ತೊಂದು ಪೋಯರೆ ನಿಖಲ್ನ ಸಹಕಾರ ನಿಖಲ್ನ ಕೊಡುಗೆ ಮಲ್ಲ ರೀತಿ ಉಪ್ಪಾಡೊಂದು ಪನೊಂದು ಈ ಒಂಜಿ ಸಮಿತಿದ ಈ ಸತ್ತಿದ ದಯಗೆಂಡೆಂಗ್ಳು ವರ್ಷಲ ಈ ಒಂಜಿ ಕಾರ್ಯಕ್ರಮದ ದೈತ್ಯಂಜಿ 3 ವರ್ಷ ಅಂಡ್ ಕೊರೋನಾದ ಸಂದರ್ಭಡು ಬೇತೆ ಬೇತೆ ಕಾರ್ಯಕ್ರಮಡು ಈ ವೇದಿಕೆ ಕಾರ್ಯಕ್ರಮ ಮಲ್ಪೇರು ಆತಿಚ್ ಅವಾಗ ಎಂಗ್ಳು ಸಮಿತಿ ದಕ್ಕಲು ಮತ ಪಂಡೇರು ಈ ಸತಿ ಮಲ್ಪೊಡೆ ಒಂಜಿ ಕಾರ್ಯಕ್ರಮ ಯಶಸ್ವಿಯಾದ ನಡಪೋಡು ಒಂದು ಬನ್ನಗ ಎಂಗ್ಳಂಜ ಕಮಿಟಿದ ಅಧ್ಯಕ್ಷರು ಒಂದು ಜೋಕುಲಾಟಿಗೆ ಅದಾರು ಜಗದೀಶ್ ಅನ್ನಿ ಖುಷಿ ಆಪುಂಡು ಎಂಗ್ಳಿಗಾರ ಜೋಕುಲಾಟಿಗೆ ಬಂದ ಅಂಚ ತರಿ ಕಾರ್ಯಕ್ರಮ ಮಲ್ಪೋಡು ಬಂದ ಮಲ್ಪೋಡು ಅಪ್ಪಗ ಕಾರ್ಯಕ್ರಮ ಮಾತ್ರ ಆದ್ರೆ ಅವನ ಜವಾಬ್ದಾರಿ ದತ್ತೊನ್ನಾಗ ಕೆಲವು ವ್ಯವಸ್ಥೆ ಎಲ್ಲ ಹೊಡೊಂದು ಪಿದಾಡಿಯರು ಅಪ್ಪಗ ಹೆಂಚಿನ ವ್ಯವಸ್ಥೆ ಎಲ್ಲ ಹೊಡು ಎಂಕ್ಲೊಂಜಿ ಆತ ಬಾಜನು ಒಂಜಿ 10 ವರ್ಷಕ್ಕೆ ತುಂಬದೇ ಇದ್ದ ಅಪ್ಪಗ ದೆಪ್ಪನಾಗ ನಮ್ಮಲು ಮಸ್ತ್ ಜನ ಬರುವಂತೇರು 5,000-7,000 ಜನ ಬರುವಂತೇರು ಇತ್ತೆ ಎಂಗ್ಳಿಗೆ ಆತ್ ಮಲ್ಪೇರು ಸಾಧ್ಯತೆ ಅಪ್ಪುಜಿ ಇತ್ತೆ ಪ್ರಚಾರ ಉಪೇರು ಸಾಧ್ಯತೆ ಅಪ್ಪುಜಿ ಆಮೇಲೆ ಪಾತ್ರೆ ಎಂಗ್ಳಿಗೆ ಮೂಲು ಪಿಲಾಯಿ ಉಲಾಯಿ ಪಿದಾಯಿ ಕೊನೆಯ ಕಷ್ಟ ಅಪ್ಪನ ಆ ಸಂದರ್ಭ ಜಗೀಸನ್ನಡ ಬನ್ನ ಜಗೀಸನ್ನೆ ಉಂಡೇರು ಈತ ಮಾತ ಮಲ್ಪಗೆ ಪಾತ್ರೆ ದೆಪ್ಪೇರದಾನೆ ಅಪ್ಪನು ಅಪ್ಪಗ ಒಂದು 50,000 ರೂಪಾಯಿದ ಪಾತ್ರೆ ನಾರನ ನೇತೃತ್ವಡು
ಬೇತೆ ಬೇತೆ ಜನಕ್ಕೂ ಹೆಲ್ಪ್ ಮಾಡ್ತೀರಿ ಕೊಡ್ತೀರಿ ಕೊಡುಗೆನು ಕೊಡ್ತೀರಿ ಅಣ್ಣ ಜವಾಬ್ದಾರಿಯಿಂದ ತಂದು ಹಾಕ್ಬೇಕು ಆ ಸಂದರ್ಭದಲ್ಲಿ ಕೆಲವು ಸಂದರ್ಭಗಳಲ್ಲಿ ನೆನಪಾಪುಣಿ ಅನೆಕಡೆ ಪನ್ನಕನೆ ಒಂಜಿ ಧರ್ಮದ ಮುಸ್ಲಿಂ ಧರ್ಮದ ವ್ಯಕ್ತಿಯಾದ ಆತ ಜಾಗೇನು ಕೊಡೋದು ಅಂಚನ ಜಾಗೇನು ನಿರ್ಮಾಣ ಅಬ್ದುಲ್ ಕುಂಜಿ ಮಲ್ತು ಕೊಡ್ತಾರೆ ಬಂದಾಗ ಕೊಡೆಂಕಲ್ನೇರ ಮುಲ್ತ ಸದಸ್ಯರು ಕೆಲವು ಇರ್ಬೋದು ಮಾಜಿ ಸಚಿವರು ಈ ಕ್ಷೇತ್ರದ ಶಾಸಕಿಯರು ಯುಟಿಕ ದೊಡ್ಡ ಬಂಡೇರಿಗೆ ಎಂಕಲ್ನೆಲ್ಲ ಇಂಚೆಂಚ ಕಾರ್ಯಕ್ರಮ ಯಾನಾರಡ ಪಾತೇರೀಶ್ ಮತ್ತು ಕೆಲವು ಸದಸ್ಯರು ಆಡ್ಬೋದು ಬಂಡೇರಿಗೆ ಇಂಚೆಂಚುಂಡು ಅಲ್ಪ ಚೆಂಡೆ ಆವಡೆ ಎಂಕಲೆಗೆ ಎಂಕು ಅರ್ನ ಫೋನ್ ಮಾಡ್ತೀರಿ ನಿಖಿಲ್ ಅಲ್ಪ ಚೆಂಡೆ ಆವಡಕ್ಕೆ ಚೆಂಡೆ ಆವಡ್ದಾನೆ ಅತ್ತೇರ ಖಾದರ್ ಸಾಹೇಬ್ ಪಂತೇರಿಗೆ ಕೊಡೆ ಕಾಂಡೆ ಯಾನ್ ಈ ಕಡೆ ಪಲ್ನಕನೆ ಧರ್ಮ ಹೂವ್ಯಾದ ಪಡ್ ಜಾತಿ ಹೂವ್ಯಾದ ಪಡ್ ಅವ್ರು ಫೋನ್ ಮಲ್ತು ಪಂಪೇರು ಆ ಚೆಂಡೆಗೆ ತಗೊಂಡಿಗೆ ಎನ್ನಾಗ 50,000 ರೂಪಾಯಿ ಏನು 45,000 ರೂಪಾಯಿ ಎಂಗ್ಲೇ ಯಾವ ಒಂದು ಬಂಡ ಇಟ್ಟು ಡಿಸ್ಕೌಂಟ್ ಮಂತ 45 ಕೊರ್ಪ ಅಂದು ಚೆಂಡೆ ದಕ್ಕ ಬಂತೀರಿ ಎಂಗಲ್ಲ ಲೋಕೇಶ್ ಶೆಟ್ರು ಕೋಶಾಧಿಕಾರಿ ಪನ್ನ ಪಂಡೇರಿಗೆ ಅಪ್ಪ ಏನು ಮಾಡಿ ಐವಾಪುಜಿ ಸಾಹೇಬ್ರೆ ಖಾದರ್ ಸಾಹೇಬ್ರೆ ಈಗ 45,000 ಇನ್ನೀ ಕಾರ್ಯಕ್ರಮ ಆಪುಂದಾಂಡ ಕೋಡೆ ಕಾಂಡೆ ಕೊಂತು ಕೊಡ್ತಾನ ಒಂಜಿ ಕೀರ್ತಿ ತಿಂದಾಂಡ ಓ ಯೂಟ್ಯೂಬ್ ಕಾದರಿಗೆ ಏನಾರು ಕೋಡೆ ಕಾಂಡೆ ಬರ್ತದ ಈ ಕಟ್ಟೆಗೆ ಸಮರ್ಪಣೆ ಮಲ್ತದ ಐತ ಮೂಲಕ ಇನ್ನು ಪೂಜೆ ನೆಂಕಲ ಆಚರಣೆ ಮಲ್ತ ಬಂಡೆಂಕಲೆ ಬರೀ ಗೌರವ ಹಾಕೊಂಡು ಹೆಮ್ಮೆ ಹಾಕೊಂಡು ಬಂದಲ್ಲ ಅವಾಗ ಬರೀ ಕೊಡುಗೆ ಕೂರ್ನೆ ನೆಂಕಲಿಗೆ ಈ ಸಂದರ್ಭ ಪಣದೆತ್ತನೋ ತಪ್ಪ ಅಂಚನೆ ಬೇತೆ ರೀತಿದ ಕಾರ್ಯಕ್ರಮ ಅಪ್ಪಾಗ ಏನೇ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಬೋರ್ಡ್ ಬಂದಾಗ ಬೋರ್ಡಪ್ಪ ಆರ್ಥಿಕ ವ್ಯವಸ್ಥೆ ಮತ್ತೆ ಕಷ್ಟ ಉಂಡು ಏನಪ್ಪ ಇದಕ್ಕಲ್ಲದೆ ಕೇಂದ್ರ ಕೊರ್ಪುಜೇರಿಂದ ತೆಂಗಲೆ ಕಷ್ಟ ಅನ್ನಕ ಪೋಂದು ದಾದಾನ ಸಮಸ್ಯೆಯಲ್ಲಿ ಇಂಚಿನ ಕಾರ್ಯಕ್ರಮ ಮಲ್ಪನಾಗ ಆತ್ಮನ ಜಾಗೆ ನಿರ್ಮಾಣ ಮಂತನ ಕೋರಡ ಪ್ರತಿ ಸತಿ ಅರಡಿ ಪೋರೆ ಎಂಗ್ಲಿಗೆ ಒಂಜಿ ತರ ಆತ ಬೇಜಾರಪ್ಪ ಅಪ್ಪ ಪ್ರಚವರೊಡಿ ಏತಲು ಉದ್ಭವ ಪನಿಯರ್ ಏತು ಜನ ಬಂತರು ಬೊಡೆನಾಥ ಕಾಸು ಏನಪ್ಪ ಅಬ್ದುಲ್ ಕೊಂಚ ಕೊರ್ಪೇರ ಅಕ್ಲಿಗೆ ಏರೆಗೆ ಕೊರ್ತೇರೆ ಏರಿ ತೊಂದರೆ ಬಂದ್ಪುನ ಭಾವನೆ ನೆಂಕ್ಲ ಒಂಜಿ ಕೆಲಸಡು ಒಂಜಿ ಬಾಗೋಡು ಕೆಲಸ ಮಾಡ್ತಂದು ಪೋನಾಗ ಈಗ ಟೀಕೆಯಲ್ಲಿ ಬರ್ಪಣ ಸ್ವಾಭಾವಿಕ ಐನೆಗಲು ಈಗ ತರಬೇತಿ ಮಲ್ಪುಜ ಖಂಡಿತವಾದ ಅಂಚಿನ ವ್ಯವಸ್ಥೆ ಒಲ್ಲ ಆತಿಜಿ ಗೌರವಿತವೈನ ಏನಪ್ಪ ಅಬ್ದುಲ್ ಕುಂಜಿ ಒಂಜಿ ಎಡ್ಡೆ ಜಾಗೆಗೆ ಸಾಕಾರ ಮಲ್ತೇರ್ ಬನ್ನ ಗೌರವ ಎಂಕಲ್ಡ ಉಂಡು ಅಂಚೆತನ ಕಾಲಗೊಟ್ಟೋಡು ಎಡೆಮುಟ್ಟ ಈ ಒಂಜಿ ಸಂಸ್ಥೆನ ಎಂಕಲ್ ಮುಳೆಪಾದ ಎಡೆಮುಟ್ಟ ನಡಪಾದ ಬೈದ ನನ್ನ ದುಂಬುಗಳ ಈ ಕಾರ್ಯಕ್ರಮ ಯಶಸ್ವಿಯಾದ ನಡಪಾರೆ ಪ್ರತಿ ವರಿಯನಲ ಸಹಕಾರ ಅಗತ್ಯ ಬೋರ್ಡು ಪಣ್ಣದ ವಿನಂತಿ ಮಂತೊಂದು ನಾನೋರ ನಿಖಲಿಗೆ ಮಾತೆರೆಗಳ ಕೈ ತಟ್ಟದು ನಮಸ್ಕರಿಸದು ಚುಟ್ಟುಕುದ ಪ್ರಾಸ್ತಾವಿಕ ಪಾತ್ರ ನಡೆದು ಅದಾಂಡ ಹೆಚ್ಚು ಕಮ್ಮಿ ತಂಡ ಐಟ್ ನಿಖಲ್ ಕ್ಷಮೆ ಕೊರದು ದುಂಬುಗೆ ಕಾರ್ಯ ಯಶಸ್ವಿಯಾದ ನಡಪಣಂದ ಆರೈಸೊಂದು ದುಂಬುದ ಕಾರ್ಯಕ್ರಮವು ಅನುಮಲ್ತು ಕೊರ್ಪಣವನ್ನು ವಿನಂತಿ ನಾಗನ ಕಟ್ಟೆದ ನಾಗ ಸಂತತಿಲು ತಿರಿಪಾದ ಕೊರ್ತ ಬಂದ್ವಿನ ಪೊರ್ಲುದ ಪಾತೆರನು ನನದ ಬುಳ್ಳೆಚೀಲದಾದ ನನ್ನ ಬತ್ತಿ ನಮ್ಮ ಕರಿದು ಬತ್ತಿನ ಸಾದಿದಾದ ನಮ್ಮೊಟ್ಟಿಗೆ ಬೆಂತಿನಗ್ಲಿನ ಮಾತ ಕರಿದು ಪೋಯಿನಗ್ಲಿನ ಮಾತ ಎನ್ನೊಂಡೇರು ಸನ್ಮಾನ್ಯ ಕಜ್ಜದ ಕಾರ್ಯಂತೇರ ಸಂಜೀವಗಟ್ಟಿ ಪಿಲ್ಲಾರ ಮೇರು ಇರೆಗೆ ಪ್ರಾಸ್ತಾವಿಕ ಸೋಲ್ಮೇಲನ ಸಂದೇತ ಮಂತೊಂದು ಧಾರ್ಮಿಕ ಲೇಸದ ದುಂಬತ್ತ ಭೂಮಿನಲ್ಪ ದೀಪ ಪ್ರಜ್ವಲನೆ ತುಡರು ಅರಲ್ಪಾದು ಇವೊಂಜಿ ಧಾರ್ಮಿಕ ಲೇಸನು ಪುರ್ಲು ಮಂತು ಕೊಡು ಬಂಡದು ಗುರು ದೇವದತ್ತ ಸಂಸ್ಥಾನದ ಮಾತಾನಂದಮಯಿ ಗುರೂಜಿಡ ಅವೆಲೆಕ್ಕನೆ ಮಲ್ಲ ಬಿನ್ನೇರು ಒಡಿಯರು ಶ್ರೀ ಗುರು ದೇವದತ್ತ ಸಂಸ್ಥಾನದ ದತ್ತಾಖ್ಯ ಕ್ಷೇತ್ರ ದಕ್ಷಿಣ ಗಾಣಗಾಪುರ ಪುದರ್ಥ್ಯದ ಕ್ಷೇತ್ರ ಪರಮ ಪೂಜ್ಯ ಶ್ರೀ ಮಾತಾನಂದಮಯಿ ಮೇರೆ ತುಡರು ಅರ್ಲಾದ ಸಭಾಲೇಸನ ಪುರ್ಲು ಮಂದೊಂದುಲ್ಲೇರು ಅವೆಲೆಕ್ಕನೆ ವಂದನೀಯ ಫಾದರ್ ಪೆರ್ಮನ್ನೂರು ಚರ್ಚದ ವಂದನೀಯ ಫಾದರ್ ಸಭಾಲೇಸನ ನಡಪ ಒಂದುಲ್ಲೇರು ಮಾಂತೆಲ್ಲ ಸೇರ್ದು ತುಡರ ಅರಳ ಒಂದುಲ್ಲೇರು ಅಸತೋಮ ಸತ್ಕಮಯ ಸಮಸೋಮ ಜ್ಯೋತಿರ್ಗಮಯ ಮೃತ್ಯುಮಂ ಅಮೃತಂ ಗಮಯಂ ಓಂ ಶಾಂತಿ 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 ಶುಭಂ ಕರೋತಿ ಕಲ್ಯಾಣಂ ಭೂಷಣಿಕಲೊಟ್ಟಿಗೆ ಯಾನಿನಿ ಸೇರೊಂದುಲ್ಲೆ ಮಸ್ತ್ ಖುಷಿ ಆವೊಂದುಂಡು ಒಂಜಿ 10 ವರ್ಷಗು ದುಂಬು ದುವೆ ಕಾರ್ಯಕ್ರಮಗೂ ಯಾನ್ಲವರ ಬತ್ತಿತ್ತೆ ಅಪಗ ಒಂತ ಎಲ್ಲಿಯ ಜಾಗ ಅಪಗಲ್ಲ ಮಸ್ತ್ ಪೊರ್ಲುದ ಕಾರ್ಯಕ್ರಮ ಆದಿತ್ತಡು
ಒಂಜಿ ಶ್ರದ್ಧಾ ಕೇಂದ್ರ ಬುಳೆವುಡುಂದಾಂಡ ಅಲ್ಪ ಭಕ್ತರ್ನ ಭಕ್ತಿ ನನೊಂಜಿ ಆ ದೈವ ಬಲ ರಡ್ಲ ಸೇರ್ನ ಅಲ್ಪ ಮಲ್ಲ ಸಾನ್ನಿಧ್ಯ ಬುಳೆರೆ ಸಾಧ್ಯ ಉಂಡು. ನಮ್ಮ ಬದುಕಲು ಅಂಚೆನೆ ಪೊರ್ಲು ಸಾಗೋಡುಂದಾಂಡ ಒಂಜಿ ಬೂರು ನೆಲಟೆ ಪೋಂಡ ಪೊರ್ಲು ತೋಜ್ಜಿ ಆಂಡ ಅವು ಬಲವಾದ ಉಂತೊಡುಂದಾಂಡ ಐಕ್ ನಮ್ಮ ಒಂಜಿ ಆಧಾರವಾದ ದಾನಂಡ ಕೊರ್ಪ ಗೂಂಟ ಕೊರ್ಪ ಆ ಗೂಂಟ ಕೊರ್ನ ಬೂರು ಬಾರಿ ಪೊರ್ಲು ಮಿತ್ತು ಪೋಪುಡು. ಅಂಚೆನೆ ನಮ್ಮ ಬದುಕಲ ನಮ್ಮ ವ್ಯಕ್ತಿತ್ವ ವಿಕಸನ ಆವಡುಂದಾಂಡ ನಮ್ಮ ಜೀವನ ಸಾರ್ಥಕ ಆವಡುಂದಾಂಡ ಇಂಚಿನ ಶ್ರದ್ಧಾ ಕೇಂದ್ರಲ ಅಗತ್ಯ ಉಂಡು. ಇನಿ ವೇದಿಕೆ ಎಡುತುನಾಗಲ ಹೆಚ್ಚಿನ ಸಂಖ್ಯೆಡ ಅಪ್ಪೆನಕ್ಲುಲ್ಲೇರು. ನಮ್ಮ ವೇದಿಕೆಡು ಧರ್ಮಗುರುಕುಲಲ್ಲೇರು ಅರೆಗ್ಲೇನ ನಮಸ್ಕಾರ ಮಲ್ತೊಂದುಲ್ಲೆ. ಒಂಜಿ ಆದರ್ಶವಾಯಿನ ವೇದಿಕೆ ಲಕ್ಷ್ಮೀ ಗುಡ್ಡೆಗೂ ಪೂರಕವಾದ ಇನ್ನು ವೇದಿಕೆ ಸಾರ್ಥಕ ಆತಂಡು ಪಂದೆ ಸಂತೋಷ ಪಡೆ ದಾಯ ಪಂಡ ಹೆಚ್ಚಿನ ಸಂಖ್ಯೆಡು ಅಪ್ಪೆನಕ್ಲಿ ಇನಿ ಸೇರೊಂದುಲ್ಲೇರು. ಒಂಜಿ ಕಡಿಟ್ ಗುರುಕುಲು ತನ್ನ ಶಿಷ್ಯ ಸಮೂಹನು ಲೆತ್ತು ಪನ್ಪೆರಿಗೆ ಬೊಲ್ಪಾಪುಣು ಒಂದು ಒಂಜಿ ಶಬ್ದ ಉಂಡು. ಬೊಲ್ಪಾಂಡು ಅಂದು ಐನಿಕ್ಲೆ ಎಂಚ ಅರ್ಥ ಮಂತೊಂದು ಬರಂದು ಪನ್ನಗ ಒರಿ ಲಕ್ಕದುಂತು ಪನ್ಪೆಗೆ ಕಾಂಡೆ ಕಾಂಡೆ ಅನ್ನಗ ಪಕ್ಕಿಲು ಮಾತ ಬುಲ್ಪುಬ ಆ ಪಕ್ಕಿಲು ಬುಲ್ತು ಸಾತಿಗೆ ನಂಗೆ ಗೊತ್ತಾಪುಂಡು ಬೊಲ್ಪಾಂಡು ಅಂದು ಒರಿ ಪನ್ಪೆಗೆ ಅಂಚನೆ ಬೊಕೊರಿ ಲಕ್ಕದ ಪನ್ಪೆಗೆ ಕುದುರೆಲ ಕತ್ತೆಲ ಒಟ್ಟಿಗೆ ಬನ್ನಗ ನಂಗೆ ಏಪ ಅವು ಒಂದು ಕುದುರೆ ಒಂದು ಕತ್ತೆ ಅಂದು ನಂಗೆ ಏಪ ಗೊತ್ತಾಪುಂಡ ಅಪಗ ಬೊಲ್ಪಾಂಡು ಅಂದು ಆಯ್ ಪನ್ಪೆಗೆ ಆಂಡ ಐಕ್ ಗುರುಕುಲು ಸರಿಂದ ಪಂಡಿದ್ಲ ಆರು ಪನ್ಪೆರಿಗೆ ಬೊಲ್ಪಾಂಡು ಬೊಲ್ಪಾಪುಣು ಒಂದು ಏಪ ಅನ್ಪಂಡ ನಿನ್ನ ಜಾತಿ ಬಾಂಧವೇ ರತ್ತಂದೆ ಏರು ನಿನ್ನಾಡೆ ಬರ್ಪೆರ ಅಕ್ಲೆ ನೀ ಏಪ ಸಹೋದರ ಭಾವಡಿ ಸ್ವೀಕಾರ ಮಲ್ಪನ ಅಪಗನಿ ಸಮಾಜ ಬೊಲ್ಪಾಂಡು ಅಂದು ಪನ್ಪೆರೆ ಗುರುಕುಲು ಇಂಕ್ ವೇದಿಕೆ ಎಡ್ತುನಾಗ ಅಂಚೆನಾಡು ಮುಲ್ಪ ಪ್ರಾಸ್ತಾವಿಕದಡ್ಲ ಪಂಡೇರು ಮಾತೆರ್ನಲ್ಲ ಒಂಜಿ ಸಾಕಾಯಡು ಇನಿ ಶ್ರದ್ಧಾ ಕೇಂದ್ರ ಬುಳಿದು ಬತ್ತಳು ಅಂದು ಇನಿ ಸಮಾಜಡು ಅವೇ ಬೋಡು ಪ್ರೀತಿ ಒಂತೆ ಬಚ್ಚಿದಳು ಅಂದು ಓಲು ತುಂಡಲ್ಲ ಒಂಜಾತು ಗಲಾಟೆ ಒಂಜಿ ಗೊಂದಲಲು ಮಾತ ನಮ್ಮ ತೂಂದಿಲ್ಲ ಆಂಡ ಪ್ರೀತಿ ಒಲ್ಪೊಪ್ಪುಂಡ ಅಲ್ಪ ಮಾತೆರ್ನಲ್ಲ ಅಲ್ಪ ಒಂಜಿ ಸಮಾಜ ಸುದೃಢವಾದ ಬುಳೆಯರೆ ಸಾಧ್ಯ ಉಂಡು. ಒಂಜಿ ಕಡೆಟ ಅಂಚೆನೆ ಮೂಜಿ ಜನ ಅತಿಥಿಲು ಬರ್ಪೇರಿಗೆ ಒಂಜಿ ಇಲ್ಲಡೆ ಬತ್ತಿ ಕೂಡ್ಲೆ ಯಜಮಾನ್ರು ಉಲೈ ಲೆಪ್ಪುವರಿಗೆ ಬಲೆ ಉಲೈ ಬಲೆಪ್ಪ ಅಂದ್ಲೆಪ್ಪುನಾಗ ಆ ಮೂಜಿ ಅತಿಥಿ ನಕ್ಲೆ ಏರಿಂದು ಪಂಡ ಒಂಜಿ ಪ್ರೀತಿ ನನ್ನೊಂಜಿ ಸಂಪತ್ತು ನನ್ನೊಂಜಿ ಕೀರ್ತಿ ಆಂಡ ಆ ಮೂಜಿ ಅತಿಥಿನಗಳ್ಡ ಅಕಲ ಪನ್ಪೇರಿಗೆ ಎಂಕ್ಲೆ ಏರಾಳ್ಳ ಒರಿ ಮಾತ್ರ ಉಲೈ ಬರ್ಪುನೆ ಎಂದು ಪನ್ನಾಗ ಯಜಮಾನ್ರೇಗು ಅಲ್ಪ ಒಂಜಿ ಸಂದಿಗ್ಧಾಪುಂಡು ಏರೇನು ಲೆಪ್ಪುನೆ ಪ್ರೀತಿಲ ಬೋಡು ನಂಗೆ ಸಂಪತ್ತಿಲ ಬೋಡು ಕೀರ್ತಿಲ ಬೋಡು ಆಂಡ ಉಲೈ ಬರ್ಪನೆ ಮಾತ್ರ ಒರಿಗೆ ಏರೇನು ಲೆಪ್ಪುಗ ಅಂದು ಪಂಡದು ಉಲೈ ಪೊಪ್ಪೇರಿಗೆ ಉಲೈ ಮರ್ಮಲ್ಲಲ್ಲು ಬಿಡದಿಲ್ಲಲು ಅಕ್ಕಳಕ್ಕೇನು ಬೆರಿಗೆ ಏರೇನು ಲೆಪ್ಪುಗ ಮೂಜ್ ಜನ ಅತಿಥಿಲು ಬತ್ತದೇರು ಅಂದು ಆತನಾಗ ಬುಡಿದು ಪನ್ಪಲ್ಲಿಗೆ ನಮ್ಮಡ ಸಂಪತ್ತದ ಅಲಜ್ಜಿ ಅಂಚದು ಸಂಪತ್ತನ್ನು ಉಲೈ ಲೆಪ್ಪುಗ ಅಂದು ಪನ್ನಾಗ ಮರ್ಮಲ್ಡಲಕ್ಕೇನು ಬೆರಿಗೆ ಮರ್ಮಲ್ಡಕ್ಕೇನಾಗ ಮರ್ಮಲ್ ಪನ್ಪಲ್ಲಿಗೆ ಕೀರ್ತಿ ಬತ್ತನ ಎಡ್ಡೆತೆ ನಂಗೆ ನಮ್ಮನ್ನು ಮಾತಾ ನಂಗೆ ಗೊತ್ತಾಪುಡು ಊರು ಗೊತ್ತಾಪುಡು ಅಂಚದು ಕೀರ್ತಿ ನಂಗೆ ಬತ್ತನ ಎಡ್ಡೆತೆ ಅಂತ ಪನ್ನಾಗ ಆರೊಂಜಿ ನಿಮಿಷ ಅಲ್ಪನೆ ಉಂಟು ಯೋಚನೆ ಅನ್ಪೇರಿಗೆ ಸೀದಾ ಪಿದೈ ಬತ್ತೇರಿಗೆ ನಿಕ್ಲು ಮೂಜ್ ಜನ ಅತಿಥಿಲ್ ನೆಡ್ ಪ್ರೀತಿ ಉಲೈ ಬರಡು ಅಂದು ಪನ್ಪೇರಿಗೆ ಆ ಪ್ರೀತಿ ಉಲೈ ಬತ್ತನ್ನೇ ತಟ್ಟು ரெண்டு ஜனெல்லாம் உலை ಬರ್ಪೇರಿಗೆ ಸಂಪತ್ತೆಲ್ಲ ಬತ್ತಂಡು ಕೀರ್ತಿಲ ಬತ್ತಂಡು ಅಂದು ಅಂಚಾದು ಓಲು ಪ್ರೀತಿ ಉಂಡ ಅಲ್ಪ ಮಾತಲ ಒಟ್ಟುಗೂಡುಂಡು ಒಂದು ಅಂಚಾದು ಇನಿ ಸಮಾಜಡು ಮಾತ ಬೋಡಾಪುಂಡು ಪ್ರೀತಿ ಇತ್ತಿನಲ್ಪ ಮಾತಲ ನೆರವೇರುಂಡು ಒಂದು ಇಂಚಿನ ಒಂಜಿ ಸಂದರ್ಭಡು ಬಾರಿ ಪೊರ್ಲದೊಂಜಿ ವೇದಿಕೆ ಈ ಶ್ರದ್ಧಾ ಕೇಂದ್ರಡು ನನ್ನನಾತ್ ದುಂಬುದ ಕಾರ್ಯ ಪೊರ್ಲುಡು ನಡಪಡು ಮುಲ್ಪದ ಸಮಿತಿದಕಲು ವರ್ಷ ನೀನು ಬಾರಿ ಪೊರ್ಲು ಮಲ್ತೊಂದುಲ್ಲೇರು ಅಕ್ಲೆಗ್ಲ ಈ ಸಂದರ್ಭಡು ಅಭಿನಂದನೆ ಪನೊಂದುಲ್ಲೆ ನಮ್ಮ ಜೀವನ ಅಂದು ಪಂಡ ಇನ್ನು ಜೀವನ ವೃಕ್ಷಗೂ ಹೋಲ್ಸಬೇರಿಗೆ ವೃಕ್ಷ ಪೊರ್ಲು ಮರ ಪೊರ್ಲು ಬುಳೋಡು ನಾಡ ಆಯ್ತಾ ಬೇರು ಗಟ್ಟಿ ಅದು ಪೊಡು ಆ ಬೇರು ಪಂಡ ನಮ್ಮ ಸನಾತನ ಸಂಸ್ಕೃತಿಯಿಂದ ನನ್ನ ಕಾಂಡ ಅಂದು ಪನ್ಪ ಆ ಕಾಂಡ ಒಂದು ಪಂಡ ಅವು ಧರ್ಮ
ಅಂಚನೆ ಆ ವೃಕ್ಷಡು ಬೇತೆ ಬೇತೆ ಶಾಖೆಯಾದ ಬೆಳೆಯಿನ ಅವಂಜಿ ಗೆಲ್ಲಲು ಮಾತಿತ್ತಂಡ ಅವು ಮಾತ ಸದ್ವಿಚಾರ ಸಚ್ಚಿಂತನೆ ಸತ್ಕಾರ್ಯಲು ಒಂದು ಮಾತ ನಮ್ಮಡ ಇತ್ತಂಡ ನಮ್ಮ ಜೀವನ ವೃಕ್ಷ ಅಂದ್ರೆ ನಮ್ಮ ಜೀವನ ಎಡ್ಡೆ ರೀತಿಡು ದುಂಪರೆ ಸಾಧ್ಯ ಉಂಡು ಒಂದು ಈ ಒಂಜಿ ನೆಲೆಟ್ ನಮ್ಮ ಜೀವನ ಸಾರ್ಥಕತೆ ಆವಡು ನಮ್ಮ ಜನ್ಮಗೂ ಬತ್ತದ ಭಗವಂತೆ ನಂಗೆ ಕೊರ್ನ ಒಂಜಿ ಉಪಕರಣ ದೇಹ ಅಂದ್ ಈ ದೇಹನು ಸರಿಯಾದ ನಮ್ಮ ಎಡ್ಡೆ ರೀತಿಡು ಐನು ಉಪಯೋಗ ಮಲ್ತೋ ನೋಡು ಒವ್ವೇ ಒಂಜಿ ಅವಕಾಶ ಇತ್ತಂಡ ಐನು ಸದುಪಯೋಗ ಮಂತೊಂದು ಎಡ್ಡೆ ರೀತಿದ ಸತ್ಕಾರ್ಯ ಮಲ್ತಂಡ ನಮ್ಮ ಜೀವನ ಸಾರ್ಥಕ ಆಪೋಣು ಒಂದು ಅಪಗ ಆ ದೇವೇರಿ ಕೊರ್ನ ಈ ಉಪಕರಣಗಳ ಒಂಜಾತ ಧನ್ಯತಾ ಭಾವ ಬರ್ಪುಣು ಒಂದು ಅಂಚಾದ ಈ ಸಮಾಜ ಇನ್ನು ಮಸ್ತ್ ನಮ್ಮ ತೋಂದುಲ್ಲ ಸಮಾಜಡು ಎತ್ತೆತೋ ರೀತಿದ ಗೊಂದಲಲುಲ್ಲ ಅವು ಮಾತ ನಿವಾರಣೆ ಅವಡು ನಾಂಡ ಒಂಜಿ ಲೆಕ್ಕೊಡು ನಮ್ಮ ಇಲ್ಲರ್ದು ಬೊಕ್ಕ ಸಮಾಜದ ದುಃಖ ರಾಷ್ಟ್ರ ಅಂದು ಇಲ್ಲು ಸರಿ ಉಪ್ಪೊಡು ನಾಡ ಅಲ್ಪದ ಅಪ್ಪೆ ಪುರ್ಲು ಉಪ್ಪೊಡು ಅಲ್ಲಿನ ಗೃಹಲಕ್ಷ್ಮಿ ಎಂದು ಪನ್ಪೇರು ಆಂಡ ಸರಿಯಾಯಿನ ಸಂಸ್ಕಾರ ಸಚ್ಚಾರಿತ್ರೆ ಇತ್ತಂಡ ಆ ದುಂಬುದ ಪೀಳಿಗೆ ಜೋಕುಲು ಮಾತ ಅನುಕರಣೆ ಮಲ್ಪಿರ್ತುಲಿ ಇಲ್ಲಲ್ಲಿ ಏರು ಮಾತುಲ್ಲಿ ರಕ್ಲೇನ್ ಮಾತ ಜೋಕುಲು ಅನುಕರಣೆ ಮಲ್ಪೀರು ಆ ಪೀಳಿಗೆ ಪೊರ್ಲುಡು ನಡಪುಡು ನಾಂಡ ಇಲ್ಲದ ಆ ಸ್ಥಿತಿ ಪೊರ್ಲುಪ್ಪೊಡು ಇಲ್ಲು ಪೊರ್ಲು ಇತ್ತನಾಂಡ ಅಲ್ಪದ ಸಮಾಜ ಪೊರ್ಲಾಪುಡು ಸಮಾಜ ಸುದೃಢವಾದಿತ್ತಂಡ ರಾಷ್ಟ್ರೋನ್ನತಿಯಾರೆ ಸಾಧ್ಯ ಉಂಡು ಈ ಒಂಜಿ ನಿಲೆಟ್ ನಮ್ಮ ಮಾತ ಆ ಸತ್ಕರ್ಮ ಮಲ್ಪೊಡು ಎಡ್ಡೆಡ್ಡೆಂತನ ಸದ್ವಿಚಾರವನ್ನು ಚಿಂತನೆ ಮಲ್ತೊಂದುಪ್ಪೊಡು ರಾವಣನ ಬಗ್ಗೆ ನಿಕ್ಲೆ ಮಾತೆರೆಗಳ ಗೊತ್ತುಂಡು ರಾಮನಲ್ಲ ನಂಗೆ ಮಾತೆರೆಗಳ ಗೊತ್ತುಂಡು ಆಂಡ ರಾವಣಗೆ 14 ವಿದ್ಯೆಲ್ಲ ಗೊತ್ತಿತ್ತು ನಿನಗೆ ಒಯ್ಯಿನ ಮನ್ಪೆರ್ಲ ಆಯ ಶಕ್ತಿವಂತೆ ಭಗವಂತನೇ ಶಿವನೇ ಸಾಕ್ಷಾತ್ಕಾರ ಮಲ್ತನ ರಾವಣಿ 14 ವಿದ್ಯೆಲ್ಲ ಗೊತ್ತಿತ್ತಂಡು ಆಂಡ ದಾನೆ ಕಡೆಕ ದಾನೆ ಅಣ್ಣ ಪಂಡ ಯುದ್ಧದ ಭೂಮಿಡು ಆಯೆ ಕಡೆಯತ ಆ ಜೀವನ ಬುಡೊಂದೊಪ್ಪನ ಪೊರ್ತುಡು ದಾನ್ನ ಒಂಜಿ ಪನೊಂದಿತ್ತೆಗೆ ರಾಮದೇವರೇವು ಗೊತ್ತಾಂಡು ರಾವಣದನ್ನ ಪನೊಂದುಲ್ಲೆ ಪಂಡದು ಲಕ್ಷ್ಮಣನ ಅಡೆ ಕಡಪುಡುವೆಗೆ ರಾವಣದನ್ನ ಪನೊಂದುಲ್ಲೆ ದಾದಕೇನಂದು ಅಡೆ ಕಡಪುಡ್ನಾಗ ರಾವಣ ಪನ್ಪೆಗೆ ಎನ್ನ ಜೀವನ ಮಾತ ವ್ಯರ್ಥಾಂಡು ಇಂಕು ಶಕ್ತಿ ಇತ್ತುಂಡು ಓ ಮನ್ಪೆರ್ಲ ಶಕ್ತಿ ಇತ್ತುಂಡು ಎನ್ನ ರಡ್ಡು ಆಸೆ ಇತ್ತುಂಡು ಒಂದು ಪಂಡ ಈ ಲಂಕೆದ ಸುತ್ತಲ ಇತ್ತನ ಉಪ್ಪು ನೀರ್ನು ಐನು ಚೀಪೆ ನೀರು ಮಲ್ತದು ಮಾತೆರೆಗ್ಲ ಬೋಡಾಪು ಲೆಕ್ಕ ಮನ್ಪುಡು ಒಂಜಿ ಆಸೆ ಇತ್ತುಂಡು ನನೊಂಜಿ ಆಸೆ ಒಂದು ಪಂಡ ನರಕೊಡಿತ್ತನಕ್ಲೇನು ಮಾತ ಸ್ವರ್ಗ ಗಡಪುಡು ಒಂದು ಪನ್ಪುನ ಒಂಜಿ ಬಯಕಿತ್ತು ನಿಂಕು ಆಂಡ ಎನ್ನ ಜೀವನ ಮಾತ ವ್ಯರ್ಥ ಆಂಡು ಅಂದು ಪನ್ಪೆಗೆ ದಾಯನ್ ಪಂಡ ಆಯ್ನ ಜೀವನನೇ ಪೂರ ದುಶ್ಚಿಂತನೆ ಹಿಡಿತ್ತಂಡು ಆ ಚಿಂತನೆ ಇತ್ತು ನಡೆದ ಅವರ ಆಡಿತ್ತಿನ ಶಕ್ತಿ ಮಾತ ವ್ಯಯ ಆಂಡು ಅವು ಸಾರ್ಥಕ ಆಯ್ಜಾಯನ ಬಾಳು ಅಂಚಾದ ನಮ್ಮ ಎಡ್ಡೆ ಚಿಂತನೆ ಮಲ್ತಂಡ ಎಡ್ಡೆಪ್ಪುದಂಚಿ ಪೋಲಿ ಎಂದು ಪಣೊಂದು ಯಾನ ಹೆಚ್ಚ ಪಾತೆರೆ ಪೋಜಿ ನಿಖಿಲ್ ಮಾತ ನನ್ನ ಮನೋರಂಜನೆ ಎಂದುಂಡು ಆಂಡ ಐಕು ದುಂಬು ಈ ಧರ್ಮಸಭೆಲ್ಲ ಮಲ್ತಾರು ಕೇವಲ ಮನೋರಂಜನೆ ಎತ್ತು ಮನುಷ್ಯಗ ಆತ್ಮರಂಜನೆಲ್ಲ ಬೋಡು ಪನ್ಪುನ ನಮ್ಮ ಅಂತರ್ಯನು ನಮ್ಮ ಉದ್ಧಾರ ಮಲ್ತನೊಡಿಗೆ ನಮ್ಮ ಅಂತರ್ಯ ಶುದ್ಧ ಉಪ್ಪೊಡಿಗೆ ಆ ಐತೊಟ್ಟಿಗೆ ಆತ್ಮರಂಜನೆದೊಟ್ಟಿಗೆ ಮನೋರಂಜನೆ ಅವಲ ಬೋಡಾಪೊಡು ಅಂಚಾದ ಒಟ್ಟೊಟ್ಟಿಗೆ ಪೋಂಡ ಮಾತ್ರ ಜೀವನ ಎಡ್ಡೆ ರೀತಿಡು ಸಾಗಿರೆ ಸಾಧ್ಯ ಉಂಡು ಒಂದು ಪಣ್ಣೊಂದು ಸೇರ್ದಿಂಚಿ ಮಾತೆರೆಗ್ಲ ಈ ಮುಲ್ಪದ ಸಾನ್ನಿಧ್ಯ ಶಕ್ತಿ ನಾಗಬ್ರಹ್ಮೇರು ಅಂದು ಪಂಡ ನಂಗೆ ತುಳುವೇರು ನಾಗವಂಶದಕ್ಲು ಅಂದು ಪನ್ಪೇರು ದುಂಬು ಪ್ರಾಚೀನದ ಎಡುತ್ತುಂಡಲ್ಲ ಬ್ರಹ್ಮ ಅಂದು ಪಂಡ ಸೃಷ್ಟಿಗೂ ಮೂಲ ಆ ನಾಗಬ್ರಹ್ಮೇರು ಅಂದು ಪಂಡ ಒಂಜೇ ನಂಗೆ ಶಬ್ದ ತೋಜಿಂಡ್ಲ ನಮ್ಮ ಪಾರ್ದ ನೋಡುತ್ತೋಂಡ ನಾಗಬೇತೆ ಬೆರ್ಮೇರು ಬೇತೆ ಎಂದು ನಮ್ಮ ತೂಪ ಅಂಚಾದ ಈ ನಾಗಬ್ರಹ್ಮೇರು ಅಂದು ಪಂಡ ಐನಂಕ ಸಾಕಾರವಾದ ನಮ್ಮ ತೂಣಾಂಡ ಒಂಜಿ ರಕ್ಷಣೆ ನಾನೊಂಜಿ ಸಂಪತ್ತದ ಅಭಿವೃದ್ಧಿ ಮನ್ಪುನಂಚಿನ ಆ ಅನುಗ್ರಹ ಶಕ್ತಿ ಅಂಚಾದ ತುಳುನಾಡದ ದುಂಬುದ ಜನಕರು ಇತಿಹಾಸ ಒಂಚೂರು ನಮ್ಮ ತೋಣುಂದಾಂಡ ತುಳುನಾಡದ ಮೂಲ ನಿವಾಸಿಲು ಆ ನಾಗವಂಶದ ಕಲಾದಿತ್ಯರಿಗೆ ಅಲ್ಪೊಂಜಿ ಸಂಕ ಅಂದ ಪನ್ಪುನ ಒಂಜಿ ಜನಾಂಗದಕ್ಲಿತ್ತೇರು ಆ ಜನಾಂಗದಕ್ಲಿಗೆ ನಾಗಬ್ರಹ್ಮೇರು ಅಂದ ಪನ್ಪುನ ಒಂಜಿ ಗುರುಕುಲಿತ್ತೇರಿಗೆ ಭಾರಿ ಪ್ರಾಚೀನದದ್ದು ವೇದದುರ್ದುಲ ದುಂಬುದ ಆ ಸಂಕಾಂದ ಜನಾಂಗದಕ್ಲಿಗೆ ನಾಗಬ್ರಹ್ಮೇರು ಅಂದು ಪನ್ಪುನ ಗುರು ಇತ್ತೇರು ಅಕ್ಲಿಗೆ ಎಂಚಿನ ಕಷ್ಟ ನಷ್ಟ ಬತ್ತಂಡಲ್ಲ ಒವ್ವೇ ಸಮಸ್ಯೆ ಬತ್ತಂಡಲ್ಲ ಆರೈಕೆ ಪರಿಹಾರ ಮಾತ ಕೊರೊಂದಿತ್ತೇರಿಗೆ ಅಂಚಾದವು ಕ್ರಮೇಣ ಆ ಒಂಜಿ ವ್ಯಕ್ತಿ ಶಕ್ತಿಯಾದ ಮಾರ್ಪಾಡ ಆಣು ಅಂದು ಪನ್ಪುನ ಒಂಜಿ ಪ್ರಾಚೀನವಾದ ನಂಗೆ ತುಳುನಾಡದ ಒಂಜಿ ಇತಿಹಾಸಡು ನಂಗೆ ತೆರೆದು ಬರ್ಪುಂಡು ಅಂಚಾದ ಇಂಚಿನ ನಾಗಬ್ರಹ್ಮ ಸಾನ್ನಿಧ್ಯ ಈ ಮಾತೆರೆಗ್ಲ ಎಡ್ಡೆ ರೀತಿದ ಅನುಗ್ರಹ ಮಲ್ಪಡು ಸಮಾಜಡು ಎಡ್ಡೆ ರೀತಿದ ಅನುಗ್ರಹನ ಮಲ್ತದು ಮಾತೆರ್ಲ ಒಂಜಿ ಧೀಶಕ್ತಿಡು
ಧೀಶಕ್ತಿ ಪಂಡ ಜ್ಞಾನ ಅಂದರ್ಥ ಮಾತೆರೆಗ್ಲ ಆ ಎಡ್ಡೆ ಮನಸ್ಸು ಕೊರ್ದು ಸದ್ಬುದ್ಧಿನ ಕೊರ್ದು ಸಮಾಜ ಉನ್ನತಿ ಮಲ್ಪಡು ಎಂದು ಪಣಂದು ಎನ್ನ ಪಾತೆರನು ಉಂತಬೆ ಜಯ ಗುರುದೇವ್ ಸೊಲ್ ಮೇಲೆ ಸಂದೈತ ಮಂತೊಂದು ಇನ್ನ ಪಾದಗೆ ಪುಡ್ಯ ಗುರೊಂದು ಇರೆಗೆ ಸೊಲ್ ಮೇತನ ಸಂದೈತ ಮಂತೊಂದಿಲ್ಲ ನನ್ನ ದುಂಬತ್ತ ಪಾತೆರ್ನಾರು ನಿಕ್ಲು ಈತೊಂಜಿ ಭಕ್ತಿಡು ಮುಲ್ಪ ಸೇರ್ದಾರು ಅನೇಕ ಕಾರ್ಯಕ್ರಮಡು ಗುರೂಜಿ ನಕ್ಲು ಸಂದೇಶ ಕೊರ್ಪೇರು ಹೆಚ್ಚಾದ ಅಂಜೋ ನಕ್ಲು ಯಾನು ಕೂಡ ತೋಂದೇ ಉರ್ಲೆ ಅಂಜವ ಪೊಂಜವ ಎಗ್ ಅಂತೆ ದಯಪಂಡ ಬಾರಿ ಖುಷಿ ಆಡು ಸತ್ಯ ಮಾಡೋಣ ದಯಪಂಡ ಪೊಂಜೋ ನಕ್ಲು ಇಂಚ ವೇದಿರು ಸ್ವಾಮೀಜಿ ಯಾರು ಪಂಡ್ಲೆಕ್ಕ ಇಪ್ಪನ್ ಬಾರಿ ಕಡಿಮೆ ಐಟ್ಲ ಸ್ವಾಮೀಜಿ ನಕ್ಲು ಪೊಂಜೋ ನಕ್ಲು ಬತ್ತದು ಒಂಜಿ ಸಂದೇಶ ಕೊರ್ಪಿನಿ ಬಹುಶಃ ಯಾನು ಕೇನು ಇಂದು ಫಸ್ಟ್ ಆಯ್ನ ಲೈಫ್ ಅಂದು ತೋಜುನು ಅವನ ಒಂಜಿ ಸ್ವಸ್ಟ ಅದು ಭಾಳ ಒಂಜಿ ಉಡಲ್ ದಿಂಜಿನ ಅಂಚಿದ್ದ ಸಂದೇಶ ಕೊಡ್ತೇರು ನನ್ನ ಯಾನು ಒಂಜಿ ಸಂದೇಶ ಕೊರ್ಪನ ಅಗತ್ಯ ಇಜ್ಜಂತ ನಿಂಗೆ ತೋಜುನು ಈಗಲ ಬೈಬಲ್ ಪಂಡುಂಡು ಗಾಡ್ ಈಸ್ ಲವ್ ಭಗವಂತನು ಪ್ರೀತಿಮಯ ದೇವರು ಪ್ರೀತಿ ಆರ್ನನೇ ಇನ್ ಇಸ್ ಓನ್ ಲೈಕ್ನೆಸ್ ಅಂಡ್ ಇಮೇಜ್ ಹಿ ಕ್ರಿಯೇಟೆಡ್ ಆಸ್ ಎಂಕ್ಲೆಗ್ ಆರ್ನನೇ ಸ್ವಭಾವಡು ಆರು ಉಂಡು ಮಲ್ತದೇರು ಪ್ರೀತಿ ಆರ್ನ ಸ್ವಭಾವ ಪ್ರೀತಿಡೇ ಎಂಕ್ಲೆ ಉಂಡು ಮಲ್ಪದೆ ಒಂಜಿ ರಡ್ಡು ಕತೆ ಅಮ್ಮ ಪಂಡೇರು ಆ ಕತೆ ಯಾನ್ಲ ಎಂಕ್ಲ ಗೊತ್ತು ಯಾನ್ಲ ಕೆಲವು ಕಡೆ ಪಂಡ್ತೆ ಭಾಳ ಒಂಜಿ ಎಡ್ಡೆ ಸಂದೇಶ ಗೊತ್ತುನ ಆ ರಡ್ಡುಲ ಕತೆ ಪ್ರಥಮ ಕತೆ ಏಪ ಬೊಲ್ಪು ಆಂಡು ಪನ್ಪಿನ ಒಂಜಿ ಪ್ರಶ್ನೆಗೆ ಉತ್ತರ ಇಂಚಿನ ಗುರುಕುಲ್ ಕೊರ್ನಿ ಏಪ ನಮ್ಮ ಒಂಜೇ ಅಪ್ಪೆದ ಜೋಕುಲು ಅಂದದ ಭಾವನೆ ಬರ್ಪುಂಡು ಒಂಜೇ ಅಪ್ಪೆದ ಜೋಕುಲು ಎಲ್ಲೆಲ್ಲ ಇಪ್ಪನಾಗ ಏತೊಂಜಿ ಪ್ರೀತಿ ಇಪ್ಪುವೇನು ಒಂತೆ ಲಡಾಯಿ ಹಾಪುಂಡು ಒಂತೆ ಪ್ರೀತಿ ಕನ್ನಡ ಎಂಗ್ಲು ಪಂಪಿದ್ದಿಲ್ಲ ಎಂಗ್ಲು ಕುಂಗಡೆ ಬಾರಿ ಎಡ್ಡೆ ಪಾತ್ರ ಒಂಜಿ ಉಂಡು ಜೋಕುಲು ಎಂಚ ನಡಪೊಂದು ಇಪ್ಪುವೇರು ಒಂತೆ ಒಟ್ಟುಗೂಡುವೇರು ಒಂತೆ ಪ್ರೀತಿ ಮಲ್ಪುವೇರು ಒಂತೆ ಜಗಳ ಮಲ್ಪುವೇರು ಲಡಾಯಿ ಮಲ್ಪುವೇರು ಲಾಸ್ಟ್ಗಾಗ್ಲೂ ಒಂಜಿ ಆಪೇರು ಒಂಜಿ ಜನ ಒಂಜಾಕ ಸರಿ ಆಪುಚಿ ಎಂಗ್ಲು ಎರಡು ಮೂರು ಜೋಕುಲು ಇಪ್ಪನಾಗ ಅವು ಪೂರ ಅವಂದೇ ಇಪ್ಪುಂಡು ಅವನ ನೆನಪು ಎಡ್ಡೆ ಉಂಡು ಅಂಚ ಒಂಜಿ ಅಪ್ಪೆದ ಜೋಕುಲು ಒಂಜೇ ಕುಟುಂಬದ ಸದಸ್ಯರು ಅಂಡ್ ಪನ್ಪನ ಮನೋಭ ಬನ್ನಾಗ ಅಪಗ ಪುಲ್ಯಾಂಡು ಬೊಲ್ಪು ಆಂಡು ಅಂದು ಎಂಗ್ಲೆಗ್ ಕರೆಕ್ಟ್ ಗೊತ್ತಾಪಣಂದು ಗುರುಕುಲು ಪಣ್ಯ ಪಾತ್ರ ಸತ್ಯೋ ಸತ್ಯ ರಡ್ನೆ ಕತೆಲಾರು ಪಂಡೇರು ಮೂಜ್ ಜನ ಬತ್ತೇರು ಪ್ರೀತಿ ಬರಡು ಪ್ರೀತಿ ಬತ್ತುಂಡ ಮಾತ ಬತ್ತಿ ಲೆಕ್ಕ ಅಂಡ ನನೊಂಜಿ ಪಾತೆರ್ಲಾರು ಪಂಡೇರು ಮೋಕೆ ಪ್ರೀತಿ ಕಮ್ಮಿ ಅವಂದೇ ಉಂಡು ಅವರೇ ಬಲ್ಲಿ ದುರದೃಷ್ಟವು ನೀಗ್ಲು ಮುಲ್ಪ ಉಲ್ಲೇಖ ಮಲ್ತಾರು ಏನೇನು ಅಬ್ದುಲ್ ಕುಂಜಾರನೇನು ಉಲ್ಲೇಖ ಮಲ್ತಾರೆ ನೀಗ್ಲು ಎಂಗ್ಲನ ಸಚಿವೇರು ಯುಟಿ ಖಾದರನ್ನು ನಿಕ್ಲು ಪ್ರಸ್ತಾವ ಮಲ್ತಾರೆ ಅಕ್ಲು ಮಲ್ತಿನ ಎಡ್ಡೆ ಕೆಲಸ ನಿಕ್ಲು ಪಂಡರು ಪ್ರೀತಿ ತಿನ್ನಡಾಗ್ಲು ಹಚ್ಚಿ ಮಲ್ತಿರತ್ತೆ ಅಂಚದ ಅವೇ ಪ್ರೀತಿನು ಗೌರವನು ಎಂಗ್ಲು ಮಾತಿಲ್ಲ ಒರಿಪ ಅವನ್ಗ ಎಂಗ್ಲು ನಾನು ಜಾತಿ ಓಲಾವಡಿ ಎಂಗ್ಲ ನೆತ್ತೆರು ಒಂಜಿ ರಕ್ತ ಒಂಜಿ ಕೆಂಪೆ ಬಣ್ಣ ಅಂಚಾದ ನಮ್ಮ ಮಾತಿರ್ಲ ಇನಿ ಆ ಪ್ರೀತಿ ನಿಕ್ಲು ಮುಲ್ಪ ಲೇಯ್ದಾರು ಎಂಕ್ಲು ಬಂಗಾಂಡಲ್ಲ ಅಮ್ಮ ಬೈದೇರಿ ಎಂಕ್ಲು ಯಾನ್ ಬೈದೆ ನನ್ನ ನಿಕ್ಲು ಬಚ್ಚಿದಾರು ಎಂಕ್ಲ ಪ್ರೀತಿ ಒಂದು ಶಕ್ತಿ ಅವಳು ದೈವಭಕ್ತಿ ಒಂದು ಶಕ್ತಿ ಅವಳು ಈ ದೈವಭಕ್ತಿ ಪ್ರೀತಿ ಇಂದ ರಡ್ಲ ಒಟ್ಟು ಕೂಡ ನಮ್ಮನ ಜೀವನ ಉಜ್ವಲ ಆಪುಂಡು ಒಂಜಿ ಎಡ್ಡೆ ಪಾತೆರ ಉಂಡು ಕತ್ತಲೆನು ದೂಷಿಸೋಕ್ಕಿಂತ ಒಂಜಿ ಬಲ್ಪುನ್ ಪೊತ್ತಾವು ಒಂಜಿ ದೀಪ ಪೊತ್ತಾವು ಒಂದು ಜ್ಯೋತಿ ಪೊತ್ತಾವು ಒಂಜಿ ಮೊಂಬತ್ತಿ ಪೊತ್ತಾವು ಕತ್ತಲೆಡು ಒಂಜಿ ಮೊಂಬತ್ತಿ ಪೊತ್ತಾನಾಗ ಬಲ್ಪು ಬರ್ಪುಂಡು ಹೊರ ಜೀವ ಬರ್ಪುಂಡು ಒಂಜಿ ಭರವಸೆ ಬರ್ಪುಂಡು ಅಂಚಿತ್ನ ಸಮಾಜ ನಮ್ಮ ಆವಡು ಎಂಕಲ್ ಇದ್ದಿನಾಯಕ ನಿಕ್ಲೆ ಧನ್ಯವಾದಗಳು ನಿಕ್ಲೆ ಸ್ವಲ್ಪ ಮೇಲೂ ನಿಕ್ಲಿನ ಜೀವನ ಎಡ್ಡೆ ಆವಡು ನಿಕ್ಲು ನಮ್ಮದು ಬತ್ತಿನ ದೈವರು ನಮ್ಮ ಕೆಟ್ಟು ಮಾತ ಒಂಜಿ ಶಕ್ತಿ ಒಂದೇ ಭಗವಂತ ಪರಮಾತ್ಮ ದೇವ ಗಾಡ್ ಎಂಗ್ಲೆ ಮಾತೆರೆಗ್ಲ ಒಂಜಿ ಅಪ್ಪೆ ಅಮ್ಮೆನ ಜೋಕು ಲೆಕ್ಕ ಪ್ರೀತಿಡು ನಡಪಾರೆ ಸಾಧ್ಯ ಮಲ್ಪಡಂದು ಪಾತೆರೆ ಪಂಡದು ಎರಡು ಪಾತೆರೆ ಮುಗಿಸ್ಪಾವೆ ವರ್ಷದ ಪ್ರತಿಷ್ಠಾ ಮಹೋತ್ಸವಕ್ಕೆ ಆಗಮಿಸಿ ನಮಗೆ ಆಶೀರ್ವಚನ ನೀಡಿದ
ಒಡಿಯೂರು ಶ್ರೀ ಗುರುದೇವದತ್ತ ಸಂಸ್ಥಾನದ ಪರಮ ಪೂಜ್ಯ ಶ್ರೀ ಮಾತಾನಂದಮಯಿ ಇವರಿಗೆ ನಿಮ್ಮೆಲ್ಲರ ಪರವಾಗಿ ಹೃತ್ಪೂರ್ವಕ ಧನ್ಯವಾದಗಳನ್ನು ಸಲ್ಲಿಸುತ್ತಿದ್ದೇನೆ. ಹಾಗೆಯೇ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಮುಖ್ಯ ಅತಿಥಿಗಳಾಗಿ ಆಗಮಿಸಿರುವ ಸಂತ ಸೆಬಾಸ್ಟಿಯನ್ ಚರ್ಚ್ ತೊಕ್ಕೊಟ್ಟು ಪೆರ್ಮನೂರು ಇದರ ವಂದನೀಯ ಫಾದರ್ ಸಿಪ್ರಿಯನ್ ಪಿಂಟೋ ಇವರಿಗೂ ನಿಮ್ಮೆಲ್ಲರ ಪರವಾಗಿ ಹೃತ್ಪೂರ್ವಕ ಧನ್ಯವಾದಗಳನ್ನು ಸಲ್ಲಿಸುತ್ತಿದ್ದೇನೆ. ಹಾಗೆಯೇ ಶ್ರೀ ನಾಗಬ್ರಹ್ಮ ಕ್ಷೇತ್ರದ ಅಧ್ಯಕ್ಷರಾಗಿರುವ ಜಗದೀಶ್ ಎಲ್ ಇವರಿಗೂ ನಿಮ್ಮೆಲ್ಲರ ಪರವಾಗಿ ಹೃತ್ಪೂರ್ವಕ ಧನ್ಯವಾದಗಳನ್ನು ಸಲ್ಲಿಸುತ್ತಿದ್ದೇನೆ. ನಾಗಬ್ರಹ್ಮ ಕ್ಷೇತ್ರದ ಕಾರ್ಯಾಧ್ಯಕ್ಷರಾಗಿರುವ ಸಂಜೀವ ಪಿಲ್ಲರ್ ಇವರಿಗೂ ನಿಮ್ಮೆಲ್ಲರ ಪರವಾಗಿ ಹೃತ್ಪೂರ್ವಕ ಧನ್ಯವಾದಗಳನ್ನು ಸಲ್ಲಿಸುತ್ತಿದ್ದೇನೆ. ನಾಗಬ್ರಹ್ಮ ಕ್ಷೇತ್ರದ ಕೋಶಾಧಿಕಾರಿಯಾಗಿರುವ ಲೋಕೇಶ್ ಶೆಟ್ಟಿ ಇವರಿಗೂ ನಿಮ್ಮೆಲ್ಲರ ಪರವಾಗಿ ಹೃತ್ಪೂರ್ವಕ ಧನ್ಯವಾದಗಳು. ನಾಗಬ್ರಹ್ಮ ಕ್ಷೇತ್ರದ ಮಹಿಳಾ ಅಧ್ಯಕ್ಷರಾಗಿರುವ ಗೀತಾ ರಾಮದಾಸ್ ಇವರಿಗೂ ನಿಮ್ಮೆಲ್ಲರ ಪರವಾಗಿ ಹೃತ್ಪೂರ್ವಕ ಧನ್ಯವಾದಗಳು. ಮಹಿಳಾ ಸೇವಾ ಸಮಿತಿಯ ಕಾರ್ಯದರ್ಶಿಯಾಗಿರುವ ಪ್ರಮೀಳಾ ಇವರಿಗೂ ನಿಮ್ಮೆಲ್ಲರ ಪರವಾಗಿ ಹೃತ್ಪೂರ್ವಕ ಧನ್ಯವಾದಗಳು. ಮಹಿಳಾ ಸೇವಾ ಸಮಿತಿಯ ಕೋಶಾಧಿಕಾರಿಯಾಗಿರುವ ಸುರೇಖಾ ಶೆಟ್ಟಿ ಇವರಿಗೂ ನಿಮ್ಮೆಲ್ಲರ ಪರವಾಗಿ ಹೃತ್ಪೂರ್ವಕ ಧನ್ಯವಾದಗಳನ್ನು ಸಲ್ಲಿಸುತ್ತಿದ್ದೇನೆ. ಹಾಗೆಯೇ ನಮಗೆ ಬೆಳಕಿನ ವ್ಯವಸ್ಥೆ ಮಾಡಿರುವ ಕೌಶಲ್ ಇವರಿಗೂ ನಿಮ್ಮೆಲ್ಲರ ಪರವಾಗಿ ಧನ್ಯವಾದಗಳನ್ನು ಸಲ್ಲಿಸುತ್ತಿದ್ದೇನೆ. MC ಶಾಮಿಯಾನ ಇದರ ಅಧ್ಯಕ್ಷರಾಗಿರುವ ಚಂದ್ರಹಾಸ್ ಇವರಿಗೂ ನಿಮ್ಮೆಲ್ಲರ ಪರವಾಗಿ ಧನ್ಯವಾದಗಳನ್ನು ಸಲ್ಲಿಸುತ್ತಿದ್ದೇನೆ. ಪ್ರತಿ ವರ್ಷ ಈ ಒಂದು ಕಾರ್ಯಕ್ರಮವನ್ನು ಪೊರ್ಲು ಮಲ್ತು ಕೊರೊಂದಿತ್ತಿನ ಕಾರ್ಯಕ್ರಮ ನಿರೂಪಕರಾಯನ ಸುರೇಶ್ ಆಚಾರ್ಯ ಮೆರೆಗಲ ಸೇವಾ ಸಮಿತಿ ಪರವಾದ ಅನಂತ ಧನ್ಯವಾದಗಳನ್ನು ಕೊರದು ನನ್ನ ದುಂಬುಗಳನ್ನ ಸಹಕಾರ ಉಪ್ಪಾಡೋದನ್ನು ವಿನಂತಿ ಮಲ್ತಂದು ಮೂರು ಸೇರಿದನ ಮಾತ ಸುರೇಶ್ ಆಚಾರ್ಯರ ಸಹಿತ ಮಾತೆರೆಗಳ ಧನ್ಯವಾದ ಕೊರೊಂದು